ശബന എങ്ങനല്ലേടി എങ്ങനല്ലേടി ಉಂಡುಡಿ ನಾನಿಕ್ಕಿಂದ ಪಡೆ ಕಾಲ್ ಹಾಕಿನ್ನೆ ನೀನು ಹಾಕಿನ್ನೆಲೆ അവിടെ എത്രനാൾ ಬೇನಾಯಿಂತುಂಟು ನೀನು ಕಾಲ್ ಎತ್ತಿಟ್ಲೆ പിന്നെ ನಾನು ಟೆಸ್ಟಿಗೆಲ್ಲ അവിടെ ഉമ്മರು ಬ್ಲಡ್ ಟೆಸ್ಟಿಗೆಲ್ಲ ಹೋಗು ಇಂತು ನಕ್ಕದಿರಿ ಚಮೆ പിന്നെ പനി പിന്നെ തലമ്പലെಲ್ಲ ಉಂಡು ಊಟ ಬಂತು ಪನಿರಿ ಹುಷಾರಿಲ್ಲ ಉಪ್ಪುಡಿ ನಾನಿಂದ ಕೇಕು ಅದಕ್ಕೆ ನಾನು ಇನ್ನು ಪಡ ಪನ್ನೆ ಉಳ್ಗೆ ಇನ್ನಿಡಿ പിന്നെ ಉಳ್ಗೆ പോയ ನಾನು ഇപ്പം അതെല്ലാം എടുത്തിടാറ് തെല്ല് ടെസ്റ്റ് കൊണ്ടുപോയാറ് അങ്ങനെ അവിടെ പോയിത്ത് അവിടെ കൊണ്ടുപോയിട്ട് റിപ്പോർട്ട് പറഞ്ഞു ഓപ്പറേഷൻ ആക്കുക പിന്നെ റിപ്പോർട്ട് ആക്കുക ഉമ്മ ഉണ്ട് ജിപ്മ അക്കുളു ബാങ്ക് അക്കുളു ഹായ് ശോഭ ഹായ് ಎಲ್ಲ ಮಲ್ಪೇರಿಜ್ಜ ಗೊತ್ತಿಜ್ಜ ಅವ್ರು ರಿಪೋರ್ಟ್ ಬಂದಾಗ ಒಂಜು ವಾರ ಆಪುಣಿಗೆ ಪಕ್ಕಡದಾಯ ಕುಲ್ಲ ಅವನು ಒಂಜು ವಾರ ಮುಟ ಬಂದದ್ದು ಅವತ್ತು ಮೈಂಡ್ ಫ್ರೆಶ್ ಆಪುಂಡು ಹೊಟ್ಟೆಗೆ ಪಾತೆ ಅಂದಿಯ ಬಕದಾದ ಮನ್ಪುಂಡು ಅಚ್ಚು ಬತ್ತಲ್ಲ ಅಂದಿಯ ವಿಜಯ ನೈವೇದ್ಯ ಬಂದಾಗ ಅಂದ ಅವು ದುಂಬುದಲ ಕಂಡ ಖುಷಿ ಆತಿಯ ಬೊಕ್ಕ ಜನ ಬರ್ಪುಜೀರಿ ಎಲ್ಲ ಹುಷಾರಿತ್ತನ ಮಾತ್ರ ಅವು ಬೊಕ್ಕ ಇತ್ತ ಯಾನ್ ಸೇಲೆ ಪಾತೇವು ಜೊತ ಯಾನ್ ಕಡಕ್ಕದ ಐಕ್ ಶೋಭಗೋಸ್ಕರ ಒಂಜಿ ಲೈವ್ ಅಂದಿದೆ ಅಲೆ ಬೋಜಾರಪ್ಪನಿಗೆ ಬೋರ ಒಂಜಿ ಅರ್ಧ ಗಂಟೆ ಅನ್ನ ಮನ್ಪುಲೆವು ದಿನೋಲ ಬರೋಂದಿತ್ತಿನತ ಐಕೋಸ್ಕರ ಏನ ಕಾತೊಂದಿತ್ತಾರ ಪಾಪ ಅಲೆಗಿತ್ತಿನ ಕಾಲೇಜ್ ಆತದೆ ಹಚ್ಚು ಅಲೆಗಿತ್ತಿನ ಕಾಲೇಜ್ ಮಾತಿರಲಿ ಇರ್ತದನ್ನ ಆತು ಕೋಡೆ ಅಂತ ಇರ್ತು ಪೋಯ ಮಾತ್ರ ಕಂಡಿರ್ತನ ಎನ್ನ ಮಗೆ ಬತ್ತಕಂತ ಕೊಟ್ಟು ಪೋಯ ಅಂಚಾಡಿ ಪೋಯ ಅಂದವೆ ಶೋಭು ಮೇರು ಮಕ್ಕಳು ಪ್ರವೀಣ ಇಜ್ಜೆ ವನಿತಾ ಇಜ್ಜಲು ಪ್ರವೀಣ ಇಜ್ಜಿ ಕೇಶವನ ಎನ್ನೆಲ್ಲ ಬರ್ಪುಜಿ ಇರ್ಬಿಡು ಲಾಸ್ಟ್ ಅನ್ನ ಬರ್ಪಿನಿ ಅಲ್ಪ ಬೇತೇಟುಗಳೇರು ಮೇರಿಜ್ಜೆ ವನಿತಾ ಇಜ್ಜಲು ಪ್ರವೀಣ ಅಲ್ಲಿ ಪ್ರವೀಣ ಅಲ್ಲಿ ಮೆಸೇಜ್ ಪಾಡಿಯ ಅನ್ನದು ಅಂದ ಏಪೆಲ್ಲ ಅನ್ನೆ ಮೆಸೇಜ್ ಪಾಡಿ ಅಂದ ಯಾನಿತ್ತ ಗ್ರೂಪ್ ಬಂಡೆ ಅಲ್ಲ ಮನ್ಪುಜಿ ಯಾನ್ ಗ್ರೂಪ್ ಬಂಡೆ ಮೆಸೇಜ್ ಮನ್ಪುಜಿ ಲೈವ್ ಮನ್ಪುಜಿ ಇಂದು ಒಂತ ನಡಪ್ಪ ಉಂಡಿನದ ಅಂತ ಕುಲೋನ್ನೆಕ್ ಅದ ಕುಲಾರ ಬಂದ వనసాండ అజ్జి బర్పు అజ్జి కూడా దాని అబ్దాం పూసుకుని ఇజ్జి అజ్జిపోతుంది అజ్జి పాతేది నెజ్జియా ఇంత మెల్ల నడ
ನಡಪೆರ ಪಂಪಿನಿ ಅನ್ನ ಉಂಡೆದೆ ವೆಜ್ ಅಕ್ಕ ರೇಗು ಅಂದು ವೆಜ್ ಅಮ್ಮಗು ಮೀನಿನ ರೆಜ್ಜಿ ಒನ್ನ ಸಾಂಡ ಭಾರತಿ ಒನ್ನ ಸಾಂಡಿಯಾ ಒನ್ನ ಸಾಂಡು ಸುರೇಶ್ ಬೆಂಗ ಹಾಯ್ ಹಾಯ್ ಓಯ್ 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 ಬೊಕ್ಕ ಚೂರು ಸರಿ ಕುಲ್ಲುಲೇ ತೋಜರ್ ಯಾನ್ ಉಲ್ಲೆಯೇ ಮಂಡ ತೋಜಾಯಿ ನಾನೇನಿ ಅಜ್ಜಿಗೆ ತಾಯಿ ಮಗ ಎಂಚೊಲ್ಲರು ಅಜ್ಜಿ ಎಂಚೊಲ್ಲರು ಈಗೆಲ್ಲ ಫ್ಲೋರ್ದು ಜನ ಉಳ್ಳೇರ ಜನ ಇಜ್ಜೇರ್ದೆ ಈತೆ ಇಂದ ಅಲ್ಪ ಅಲ್ಪ ಅಂದ ಈತೆ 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 ಜಾಸ್ತಿ ಜನ ಇಜ್ಜೆ ಈತೆ ಜನ ಜಾಸ್ತಿ ಆಯ್ ವನಿತಾ ಎಂಚಲ್ಲ ಅಕ್ಕ ಅಜ್ಜಿನ ಹುಷಾರಿತ್ತೇರ ತಿಂದ ಮಾತ್ರ ಚೋಜನಿ ಅಂದು ಇಂದ ವನಿತಾ ಇಂಚ ಉಲ್ಲ ಎಂಕ್ಲು ಹುಷಾರಿಜ್ಜಿಯ ಎಂಕ್ ಶೀತ ತೆಮ್ಮ ಜ್ವರ ಈತನ ಬೈಜ್ಜಿ ಒಂತ ಎಂದ ಒಂದುಂಡು ಸೋಬದ ಆದಾಂಡು ಮಗ ದಾಲ ಆತಿ ಜಜ್ಜಿ ಈರೆಂಚೊಲ್ಲರು ಪಲ್ಲೆ ಎಂಚೊಲ್ಲರು ಮಾತ ಹುಷಾರುಲ್ಲರ ಬಕ ದಾದ ಹೈಡ್ ಮೆಸೇಜ್ ಏರ್ ನಾವು ಅಚ್ಚುನನ ಕೋಡೆಲ್ಲ ಚೂರು ಬತ್ತು ಪೋಯಿನಿ ಅಂದು ಕೋಡೆಲ್ಲ ಲಾಸ್ಟ್ನಾಗ ಅಜ್ಜಿಲೆಜ್ಜಿ ಬಿಜ್ಜಿಲೆಜ್ಜಿ ಹಿಂಗೆ ಪಾತೆರ ಸುರೇಶ್ ಅಕ್ಕ ನಿಜ ಪನ್ಪೆ ಅಜ್ಜಿ ಇರು ಅಂದು ನಮ್ಮ ಕುಲಿಯ ಮನ್ಪುನು ಸುರೇಶ್ ಓಲಿಯೇ ಉಲ್ಲರ ಹಾಸ್ಪಿಟಲ್ ಅಂದು ಏಜ್ ಹಾಸ್ಪಿಟಲ್ಲೇ ಯಾಕೆ ಏನಾಯಿತು ಭಾರತಿ ನಮ್ಮ ಅಮ್ಮನಿಗೆ ಚೆಸ್ಟಲ್ಲಿ ಕ್ಯಾನ್ಸರ್ ಹಾಗೆ ಹಾಸ್ಪಿಟಲ್ ಇದ್ದೇನಮ್ಮ ನಾನು ಚೇತನ್ ಕುಮಾರ್ ಹಾಯ್ ಅಮ್ಮ ಚೆಸ್ಟಲ್ಲಿ ರೈಟ್ ಸೈಡಲ್ಲಿ ಅಮ್ಮನಿಗೆ ಕ್ಯಾನ್ಸರ್ ಗೆಡ್ಡೆ ಆಗಿದೆ ಅಮ್ಮ ಅದಕ್ಕೆ ನಾನು ನೆನ್ನೆ ಬಂದು ಅಡ್ಮಿಟ್ ಮಾಡಿದ್ದೀನಿ ಹಾಸ್ಪಿಟಲ್ ಅದೇ ನಿನ್ನೆ ನಾನು ಬೇಗ ಲೈವ್ಗೆ ಬಂದು ಹೋಗಿದ್ದೇನೆ ಈ ಇವಳು ಶೋಭಾ ಇದ್ದಾಳಲ್ಲ ನನ್ನನ್ನು ಕುತ್ಕೊಳ್ಳಿಕ್ಕೆ ಬಿಡುವುದಿಲ್ಲ ನೀವು ಲೈವ್ಗೆ ಬನ್ನಿ ನಿಮ್ಮನ್ನು ನೋಡಬೇಕು ಅದು ದಿನ ನೋಡದೆ ಕುತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ಅಂತ ನ್ಯೂ ಫ್ರೀ ಫೈರ್ ಹಾಯ್ ಹಾಯ್ ಸುರೇಶ್ ಬಂದ ಅವ್ವಿ ಅಂದಿ ಇಂಚಮ್ಮನ್ ಪಾತೆರ್ರೆಗ ಒಂದೆಜ್ಜಿ ಬೊಕ್ಕ ಎನ್ನ ಕೆಲವು ಸಬ್ಸ್ಕ್ರೈಬರ್ ಎನ್ನ ಫ್ಯಾನ್ ಎನ್ನ ಫ್ಯಾಮಿಲಿ ಅಕ್ಕಲು ಮತ್ತೆ ನಾನು ಮಸ್ತ್ ಮಿಸ್ ಮಾಡ್ತಂದುಲ್ಲೇರಿಗೆ ನೈಗೆ ಬೊಕ್ಕ ಬರ್ತೀನಿ ನಾನು ಅವೇನು ಅವು ಗೊತ್ತಿಜ್ಜಿ ಬೊಕ್ಕ ಮೇರುಲ್ಲಿರ್ತೆ ಬೆನ್ನೆ ಕೃಷ್ಣ ಯಾನ್ ಅರ್ನ ಚೆನ್ನಾಗಿ ಗೊತ್ತುನತ್ತಂడి ಕ್ಯಾನ್ ಜಾನಿ ಒಂಜಿ ವೀಡಿಯೋ ಪಾರ್ದೆ ಪಂಡೆ ಎಂಕ್ ಪೊಡಿ ಪಾರ್ದೆ ಎಡ್ಡೆ ಹತ್ತಿನ ಪಂಡೆ ಅವು ಆರೆವು ಅರೆ ತುಳುಗಾಲ್ ಪಾಡು ಒಂದು ಮೂರು ನಿಂಚು ನೀನು ಬೈದಿರು ಪಾಪ ಕೋಡೆ ಬತ್ತು ಪಿರಬೋತಿರೋದು ಅದನ್ನು ನಾನು ಇತ್ತಿಜತ ಅಜ್ಜಿ ಉಂಡರಿ ಒಂತೆ ಬಲೆ ಇಲ್ಲ ಇವು ಐಕೆ ಬರ್ತೀನಿ ಶೋಭಾ ವನಿತಾ ಅಂದು ಬೇಗ ಅಮ್ಮ ಹುಷಾರಾಗ್ರಿ ಥ್ಯಾಂಕ್ಸ್ ಅಮ್ಮ ದೇವರ ಹತ್ರ ಎಲ್ಲರೂ ಬೇಡಿ ನಿಮ್ಮ ಆಶೀರ್ವಾದ ನಿಮ್ಮ ಬೇಡಿಕೆಯಿಂದ ಯಾರಾದರೂ ಒಬ್ಬರು ಒಳ್ಳೆ ಮನಸ್ಸಲ್ಲಿ ಬೇಡಿದರೆ ನಮ್ಮ ಅಮ್ಮನಿಗೆ ಅದು ಹುಷಾರಾಗುತ್ತೆ ಅದು ನೀವು ಸಪ್ರೇಟಾಗಿ ಬೇಡಿ ಉಂಡೆ ಮಗ ಶೋಭಾಚಾರು ಯಾವಮ್ಮ ಯಾವ ಜಪ್ಪು ಮಾತ್ರ ಬರ್ನಾಡ ಜಪ್ಪನಾ ಹಾಂ ಏಪ್ಪ ಅಪ್ಪ ದಾದಾರು ಹಾಂ ಜಪ್ ಮಂದಿರಿ ಜವ ಅಬ್ಬಾ ಅಬ್ಬಾ ದೇವರ ఒక ಮೀನಿಲ್ಲ ದಾಲ್ ಸಾರು ಅಂದಿ ಅಮ್ಮಗ ಮೀನು ಮಾಸಮ ದಾಲ ಕೊರೊರ್ಚಿ ಪಂಡೇರು ತರಕಾರಿ ಕೊರ್ಲೆ ಕೋರಿ ಕೊರೋಲಿ ಇಂಚ ಪಂಡೇರು ಅಜ್ಜಿ ಊಡು ಈಯತ ಮಗ ಕೇನಿ ಅಜ್ಜಿ ಉಂಡರ ಪಂದು ಅಜ್ಜಿಗೆ ಮೀನು ಅಜ್ಜಿ ಎಲ್ಲ ಅದೇ ಮಾ ಉಕ್ಕುಡಿ ಅದ್ರಮೇ ಎಲ್ಲ ಅದು ಒಕ್ಕುಡಿ ಗೋಪಾಲ್ ಕೃಷ್ಣ ಹಾಯ್ ನಮಸ್ತೆ ಎಂಚೊಲ್ಲರು ಉಕ್ಕುಡಿ ಕೊರಿಯಂಗ ಕೊದ್ದು ಕೊರಿಯಂಗ್ ಕೂಡೆ ಬೇರೆಂಕ್ ಕಾಲ್ತಲೆಂಕ ಕರೆ ಹಾಂ ಆಲ್ತ ದೋಸ್ಪೇರು ಯಾನು ಆಲ್ತ ದೋಸ್ಪೇರು ನತ್ತು
ಆಗಲೇ ಪನ್ನಿನಿ ಅವು ಉಂದತ ಆಗಲ್ಲ ಅಮ್ಮ ಅಂಚ ಉಲ್ಲೇರಕ್ಕ ಅಮ್ಮ ಉಲ್ಲೇರಿ ಆಪರೇಷನ್ ಆತಿಜಿ ಇನಿ ಆಯ್ತಂದು ದೆತ್ತದು ಇಂಚಿನ ಅಸ್ಮಿ ಅವಿಯರು ಎಸ್ ಎಮ್ ಸಿ ಟ್ಯಾಂಕ್ಸ್ ಲೈಕ್ ಈತ ಬರ್ಪೇರು ಲೈಕ್ ಪೂಜೇರು ಎಲ್ಲ ಡಿಸ್ಚಾರ್ಜ್ ಮನ್ಪ ಅಂದಿಯ ದಾಯ ಗೊತ್ತಿಲ್ಲ ಪೊಕ್ಕಡೆ ಕುಲ್ಲಂಡ ಮೂಲ ಖರ್ಚು ಜಾಸ್ತಿ ಹಾಕೊಂಡು ಐಕ ಐಂದಿನ ಬುಡ್ಡೆ ಬರ್ಪೆ ಅಮ್ಮ ಇಂಚ ಉಲ್ಲೇರಕ್ಕ ಅಮ್ಮ ಉಲ್ಲೇರಿ ಅಂತ ಅಂಚನೆ ಉಲ್ಲೇರು ಆಪರೇಷನ್ ಮಂದಿಜ್ಜಿ ಗೋಪಾಲ ಕೃಷ್ಣ ಡಾಕ್ಟರ್ ಪೂರ ಪಂದ್ಯತೆ ಅಂದು ಡಾಕ್ಟರ್ ಪೂರ ಪಾತೇರಿ ಅಜ್ಜಿ ಇದು ಸ್ವಲ್ಪ ದಾದಯ ಜೋಬ ಏಪ ಡಿಸ್ಚಾರ್ಜ್ ಮಗ ಡಿಸ್ಚಾರ್ಜ್ ಇತ್ತೇನೆ ಎಲ್ಲೇ ಯಾನೆ ಎಲ್ಲೇ ಮನ್ಪವನು ದಯಪಂಡ ಇಂಕ್ ಮೂಲು ತುಯರ ಆಪು ಜತೆ ಮೂಲು ಪೊಕ್ಕಡ್ದೆ ಕಾಸು ಕೊರ್ದು ಕುಲ್ಲವನು ಆಪರೇಷನ್ ಅನ್ನ ಬದಲು ತಂಬರ್ಪೆ ಬಂಡ ಹ್ಯಾಪಿ ಲೈಲಿ ಲ್ಯಾಂಗ್ವೇಜ್ ಶ್ರೀಲಂಕಾನಾ ಇದು ಕರ್ನಾಟಕ ಮ್ಯಾಂಗಳೂರು ಹ್ಯಾಪಿಯೆಸ್ಟ್ ಪ್ಲೇಸ್ ಲೀಸಿ ವಿಚ್ ಲ್ಯಾಂಗ್ವೇಜ್ ಶ್ರೀಲಂಕಾ ನೋ ಕರ್ನಾಟಕ ಓಲು ಮಗ ಸಜಿಪ ಅಲ್ಪ ಗುಡ್ಡೇಡು ಪ್ಲೀಸ್ ಈರು ಲೈಕ್ ಕೊಡಿ ಎಲ್ಲರೂ ಲೈಕ್ ಕೊಡಿ ಏರಿ ಶ್ರೀಲಂಕಾದ ಅಮ್ಮ ಶ್ರೀಲಂಕಾದ ಬೈದಿದ್ದೆ ನೋ ದಿಸ್ ಈಸ್ ಮ್ಯಾಂಗ್ಳೂರ್ ತುಳು ಈಸ್ ಅವರ್ ಮದರ್ಸ್ ಇಂಕಲ್ಲ ತುಳು ಅಪ್ಪೆ ಭಾಷೆ ಕರೆಕ್ಟ್ ನಾನು ಚೌಕಿದಾರ್ ಆಯಕ್ಕ ಇಂಚ ಉಲ್ಲಾರು ಇಂಕೆಲ್ಲ ಹುಷಾರಿಜ್ಜಿ ತಾರೆ ಬೇನೆ ಇತ್ತೆ ಬೇಲೆಗೆ ಪೋಯಿನಿ ಪ್ರವೀಣ್ ಕಾಲ್ ಮಲ್ತೆ ಆಯೆ ಪಾತೆರ್ನ ಕೇನಿಜ್ಜಿ ಬೊಕ ಮಲ್ಪೆ ಪಂಡ ಅಂದೆ ಆಯಗ್ಲ ತಾರೆ ಬೇನೆ ಪಾಪ ಆಯಗ್ಲ ಹುಷಾರಿಜ್ಜಿ ಕಾದ ಮನ್ಪುನು 10 ಜನ ಉಳ್ಳೇರು 8 ಜನ ಲೈಕ್ ಕೆಲವು ಐಡಿಲ್ಲ வெள்ள ஆப்ரேஷன் ஆக்குறோம் இந்த உம்மா உடமே ಒಕ್ಕುಡಿ ಇಪ್ಪ ನಲ್ಲೆಲ್ಲ ಅದಪ್ಪ ಫಸ್ಟ್ ಎಲ್ಲ ಕಲ್ಲ ಇಪ್ಪ ಇದು ಗೊತ್ತಾಯ್ತು ಅದಕ್ಕೆ ನಾನು ಬ್ಯಾಂಡ್ ಅವಡೆಲ್ಲ ಎತ್ತರ ಬಟ್ಟ ಅವಡೆ ஒரு வாரம் இங்கே ட்ரீட்மெண்ட் பின்ன ஆப்ரேஷன் விட ಕವಿನಾ ಆಮು ಲೈಕ್ 9 ಓಕೆ ಓ ಕರ್ನಾಟಕನಾ ಅಂದು ಎಂಕುಲು ಕರ್ನಾಟಕದಕ್ಕಳು ಈರ್ಲ ತುಳು ಅದು ಇತ್ತೆ ಎಂಕಲ್ಲ ನಾಟಕ ಮನ್ಪುನಾ ಕವಿತಾ ಪೂಜಾರಿ ಮಾಮಿಯ ಎಸ್ ವಿ ಆರ್ ಫ್ರಮ್ ಕರ್ನಾಟಕ ಎಸ್ ನಾನು ಕೂಡ ಕರ್ನಾಟಕ ನೀವು ಮತ್ತು ಕರ್ನಾಟಕ ಆಗಿ ನಮ್ಮ ಹತ್ರ ಇಂಗ್ಲೀಷಲ್ಲಿ ಮಾತಾಡೋದಾ ಅದಕ್ಕೆಲ್ಲ ಶೋಭಾ ಹೇಳಿದ್ದು ತಾಯಿ ಮಾತೃಭಾಷೆ ನಮ್ಮದು ತುಳು ಓಕೆ ಅಜ್ಜಿ ಕೆಬಿಗೋರ್ಪುನಿ ಅರೆ ಕೆಬಿಗೋರ್ಪುನಿ ಬೇರೆ ಇಂಚಮ್ಮ ಹೌದು ಒಕ್ಕ ಕುಡಿ ಅನಿಲ್ ಕುಮಾರ್ ಸಿರ್ ಹಾಯ್ ಅನಿಲ್ ಕುಮಾರ್ ಎಂಚೊಲ್ಲರು ಒನ್ನಸಾಂಡೆ ಮಾತೇರ್ನಲ್ಲ ಊರ ಲೈಕ್ ಕೊರ್ಲಿ ಒರ್ಮ ಜನಲ್ಲಿ 10 ಲೈಕ್ ಬರ್ತಂದು వెల్లకు బుచ్చక్క అల్ప 15 ದಿನ ಒಕ್ಕಡೆ ಕುಲ್ಲರ ಅಂದು ಎಂಕ್ ಮಸ್ತ್ ಜನ ಪಂಡೇರಿ ಐಕ್ಯ ಬರ್ತು ಮುಲ್ಪಾಡ್ನಿ ಬೊಕ್ಕ ಇನಿ ಅಮ್ಮನ ಒಂತುಂಡ ಮಾಸಗೆ ಎತ್ತಿರ್ಗೋತುಂಡ ಅವು ಬೇನೆ ಮಸ್ತ್ ತಿಗಲದಲ್ಪ ಯಾನಿ ಇಡ್ಡ ಪಾತೆರ್ದು ಪೋಯಿ ಬತ್ತೀನಿ ನೀ ಏರ್ನ ಲೈವ್ಗೆ ಪೋತಿಸಿ ಅಂದೆ ಅಡ್ಡಾಂಡಿ ಕೇಶವನ ಎಲ್ಲ ಡಿಸ್ಚಾರ್ಜ್ ಮನ್ಪೋಡು ಪಕ್ಕಡೆ ಅನ್ ಕುಲ್ಲ ಒಂದು ಅದಕ್ಕೆ ಪನಿಗೆ ಇಲ್ಲ ಬರ್ತದಂತೆ ಕಾಸಾಂಡಲ್ಲ ಅಡ್ಜಸ್ಟ್ ಮನ್ಪೋಲೆ ತಾಚು ಆಪ್ರೇಷನ್ಗೆ ಯಾನು ಮುಲ್ಕುದೊಂದು ದಾದ ಮನ್ಪುನು ಆಪ್ ಚೋರು ಉಂಡಾರ ನಂದ ಚೋರ ಉಂಡುತ್ತಾಯ್ತು ನಾ ಚೋರು ಉಂಡುಟ್ಟು ನಾಲ್ಕು ಟ್ಯಾಬ್ಲೆಟ್ ಇಂತು ಅದು ಕುಚಿತಾಯ್ತು ಉಮ್ಮರ ಟ್ಯಾಬ್ಲೆಟ್ ಕೊಡ್ತಾಯ್ತು ಇಪ್ಪದೇ ಚೋಂಟ್ ಲೈ ಹಾಕೊಂಡಿಲ್ಲ ಪೋಯಿನೇಕ್ ಲೈಕ್ ಕೊಡ್ತು ಅಪ್ಪ ಕನ್ನೆ ಬೈದ ಅಂದೆ ಕುಕ್ಕುಡು ಉಂಡರಪ್ಪ ಅಜ್ಜಿಪೋಂಡ ನಂಗೆ ಗೊತ್ತಿಲ್ಲ ತುಳುಕ ಕೊಂಕಣಿ ಐಡೆಂಟಿ ತುಳು ಫಸ್ಟ್ ಟೈಮ್ ಕೇಳಿದ್ದೀನಿ ಹೌದಾ ನಿಮಗೆ ತುಳು ಲ್ಯಾಂಗ್ವೇಜ್ ಯಾವುದಂತ ಗೊತ್ತಿಲ್ವಾ ಇದು ತುಳು ಲ್ಯಾಂಗ್ವೇಜ್ ಅಂದರೆ ಕರ್ನಾಟಕ ಮ್ಯಾಂಗ್ಳೂರು ಶೋಭಾ ವೆಲ್ಲಕ್ಕೆ ಬೋರ್ಡ್ ಅದು ಇತ್ತು ನಿಮಗ ಸೊ ಅಂದು ವೆಲ್ಲಕ್ಕೆ ಬಡವರಿ ಬೋರ್ಡ್ ಅದು ಉಪ್ಪುನಿ ಆಂಡ ನಮ್ಮ ಟೈಮಿಗೆ ಸರಿ ಕಟ್ಟು ಮರ್ದು ತಿಕ್ಕು ಜಾತಿ ಅಜ್ಜಿ ಬಡವರಿಗೆ ಇಪ್ಪುನಿ ಆಂಡ ಅಲ್ಪ ಒಕ್ಕಡೆ ಕುಲ್ಲುಂಡು ಅಂದು ಆಗ ಯಾನ್ ಪೋಪೆ ಮೊಬೈಲ್
తూనగ తరబేన ಜಾಸ್ತಿ ಅಂದೆ ಕೇಶವನ್ನ ತೂ వచ్చి చెప్పులే ಹ್ಞೂ ಓಕೆ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಆಯಿತಾ ಹ್ಯಾಪಿನೆಸ್ಟ್ ಉಮ್ಮಗೆ ಏನಾಗಿದೆ ಅಮ್ಮನಿಗೆ ಪ್ರಾಬ್ಲಮ್ ಆಗಿದೆ ಅದಕ್ಕೆ ಹಾಸ್ಪಿಟಲ್ ಇದ್ದೇನೆ ಆಯಕ್ಕ ಉನಸ್ಸು ಉಂಡೆ ಕಜ್ಜಿಪ್ಪ ದಾದೆ ಕಜ್ಜಿಪ್ಪ ಎಂಕ್ಲೇಮುಲು ಸಾರು ತರಕಾರಿ ನಾನು ಹಾಸ್ಪಿಟಲ್ ಲ್ಯಾಂಜ ತರಕಾರಿ ಉಂಡೆಯ ನೀನು ಓಕೆ ಬೊಕ್ಕ ಅಂಡ ಬರ್ಪೆ ಓಕೆ ಓಕೆ ಕೇಶವನ ಅವಲ ಅಂದು ಹೌದಾನೆ ಅಂಚ ಕೇಶವ್ ಅರೆ ತರಬೇನೆ ಅಪ್ಪನಿಗೆಯ ಹೌದಾನೆ ಕೊಡೆರ್ದು ಬುಕ್ಕ ಅರೆಗು ತರಬೇನೇನೆ ಅದು ಅನ್ಪುದು ಅಕಲ ಪರಿಸ್ಥಿತಿ ಅಕಲ ತಕ್ಕತ ಇಬ್ಬರಿಗೆ ಒಟ್ಟಿಗೆ ಬೇತೆಲ್ಲ ಉಡಿಪ್ಪೇರು ಕೇಶವ ನೀರು ಬೇತೆಲ್ಲ ಉಡಿಪ್ಪಾರು ಮೂಲು ಮುರೈನದ ಬಕ್ಕ ಇರು ಎಂಕಲ್ಲ ಕಣ್ಣಿಗೆ ತೋಜೊಂದು ಇಜ್ಜಾರು ಎಂಕ್ ಯಾಕಂಡತೆ ಇರೇಂತು ಇಲ್ಲ ಕೈ ನಾಂಡಿಗೆ ಮೂಲು ಏಜ್ ಹಾಸ್ಪಿಟಲ್ ಒಂಜಿ ಯಾನ್ ಇರೇನುಂಡತೆ ಟ್ರೂ ಕಾಲರ್ ತೂತೆ ಗೊತ್ತಂಡೆ ಎಂಕ್ ಅಂಚಿನ ಇರೇಂತು ಇಲ್ಲ ಕಾಜನ್ ನಾನು ಗಡಿ ತೋಂದಿತ್ತೆ ಕೇಶವನೇನ ಪಂಡ ತಾಂಡ ಮೌನಪುರ ಇರ್ಲಕ್ಕನೆ ಎತ್ತು ಸಪುರ ಅದು ಇರ್ಲಕ್ಕನೆ ಎತ್ತಿರಿ ಅನ್ನಿ ಇರೇನ ಪಂಡದು ಶೋಭ ಮಗ ಉಂಡಾರಾ ಶೋಭ ಏನನುಂಡಾರ ಕೇನು ಜರ ಅಜ್ಜಿ ಪೂರ ಎಲ್ಲ ಕೇಂಡಾರ ಯಾನ್ ಬಕದಾದ ಮಂತೇರಿಗೆ ಇರ್ನ ಇರುತ್ತ ಕಣ್ಣದೆತ್ತೇನಾ ಅಜ್ಜಿನ ಇರುತ್ತ ಕಣ್ಣದೆತ್ತೇನಾ ಹಂಗ ಅಜ್ಜಿ ಅಲ್ಪಗುಲ್ಲ ಇದು ಫ್ಯಾನ್ ಗಾಳಿ ಬೋಳು ಅವ ಅಮ್ಮ ಹಾಂ ಅಮ್ಮಗುಲ್ಲ ಹಾಂ ಅಮ್ಮನ ಜಪ್ಪುನಾಗ ನಿಮ್ಮದು ಬಿಲ್ ಆಯಿತಾ ಹಾಂ ಹಾಂ ನಾಳೆ ಹೋಗುದಾ ಏನು ಹೇಳಿ ನಾಳೆ ಮಾಡ್ತಾರಂತ ಹೇಳಿದ್ರಾ ಯಾವಾಗ ಹೋಗೋದಂತ ನಮ್ದು ಎಂತ ಅಂತ ಗೊತ್ತಿಲ್ಲ ಡಾಕ್ಟ್ರ್ ಬರಲಿಲ್ಲ ನಮ್ಮದು ನಾಳೆ ಕಳಿಸೇನೆ ಅಂತ ಹೇಳಿದ್ದಾರೆ ರಿಪೋರ್ಟ್ ನೋಡಿ ಈಗ ಸುದ್ದಿ ಇಲ್ಲ ಹೌದಾ ಪ್ರವೀಣ ಹೌದಾ ಪ್ರವೀಣ ಹೆಂಚಲ್ಲ ಅದೇ ಕಷ್ಟ ಆಗ್ತದಲ್ಲ ಅಕ್ಕ ಹಾಯ್ ಪ್ರವೀಣ್ ಹೆಂಚಲ್ಲ ತರಬೇರೆ ಕಮ್ಮಿ ಅಲ್ಲಯ್ಯ ಅಜ್ಜಿಗೂ ಫ್ರೈ ಕ್ಯಾಶ್ ಮಲ್ಪೋಡು ಇದಾಗ್ಯಾ ಹುಷಾರಿಜ್ಜ ಹಾಂ ಅಂದ್ಯ ಹೆಂಗೆ ಹುಷಾರಿಜ್ಜಿ ಯಾ ಬರ್ಪುಜಿ ಬಂಡೆಯ ಮೊದಲು ಸೋಭ ಬಂಡ ಅರ್ಧ ಗಂಟೆ ಮನ್ಪುಲೆಕ ಬೋರ್ ಹಾಕುಲಿ ಯಾಪಲ್ಲ ಮಂತ ದಿಪ್ಪುನತೆ ಎಂದು ಅಜ್ಜಿ ಕವಿತಾ ಉಲ್ಲಾಲ್ ಅಕ್ಕ ಈರಿ ನಾನು ಅಂಚ ಪಂಡಿನ ಯಾನ್ ಬೇತೆಲ್ಲ ಇವರು ಪೋಪೆ ಬಂದು ಯಾನ್ ಬಂತಿಜ್ಜ ಅವ್ರಿಗೆ ಅಕ್ಕಲು ಶೋಭ ಕೇಂದ್ರ ಬೇತೆಲ್ಲ ಇವರು ಹೌದು ಅದು ಅವ್ರು ಆಫ್ ಮಾಡ್ತಾರಾ ನಮ್ಮ ಮಾಡ್ತಾರಾ ಹುಷಾರಿಜ್ಜೆ ಅಂತ ತೆಮ್ಮ ಶೀತ ಅಂಚ ಸ್ಟಾರ್ಟ್ ಆತ ನೆಂಕ್ ಎಕ್ಕಡು ಯಾನು ಒಂಜಿಲ್ಲ ಇವಿಡು ತುಯ್ಯ ಕೇಶವನ್ ನಾನು ಅಂದ ತುಳಸಿ ಏಡ್ನಕಲು ಉಳ್ಳೇರಿಯ ಕೇಶವನ ಸಂತೋಷ್ ಕುಮಾರ್ ಊರು ಅಲ್ಪ ಊರು ಕುಡ್ಲಯೇ ಇಂಕಲ್ಲ ಊರು ಕುಡ್ಲ ಮ್ಯಾಂಗ್ಳೂರು ಶೋಭಾಕೋಟೆ ತುಯ್ನೇನು ಪಂಡೇರ ಐಕ್ಯ ದಾದಾ ಅವರು ಅಂದೇ ಕೇಶವನ್ನ ತಿಕ್ಕಿದು ಊರುವರೆಯರು ಹಾಯ್ ಸಿಸ್ಟರ್ ಒನಸಂಡೆ ನಮ್ಮ ರಾಯಚೂರು ಬೇಕರಿ ಬಿಸ್ನೆಸ್ ಓ ಅಂದೆ ಬೇಕರಿ ಜನ ಬೋಡ ಎಂಬರೋಡ ಎಂಕ ಕಾಲು ಸ್ವೀಟ್ ಕೊರಿಯಾಡ ತಿನ್ಪ್ಯಾನ್ ರಡ್ಡಿಲ್ಲ ಎಗುಪೋತೆ 5 ನಿಮಿಷ ಜಾಸ್ತಿ ಇಜ್ಜಾನ ಅಂದೆ ಅಜ್ಜಿ ಇಪ್ಪಡವು ಯಾರಿಗೂ ಪ್ರಾಯಾಂಡ ಏರಿಗುದೆ ಪ್ರಾಯಾಂಡತೆ ಮದಪೆರ ಬೇಗ ಏರ್ಲ ಲಡಾಯಿ ಮನ್ಪುಜಿ ಮಗ ಇಜ್ಜಿ ಲಡಾಯಿ ಮನ್ಪೆರ ಮುಂದೆ ದಾಲೆಜ್ಜಿ ಎದು ತಿಕ್ಕರ ಮಾತ್ರ ಹಾಕೊಂಡ್ಗ ಪೊಕ್ಕಡೆ ಮೊಬೈಲ್ ಲಡಾಯಿ ಮಂದ ಆದ ಪ್ರಯೋಜನ ಲೈಕ್ ಕೊಡಿ ಎಲ್ಲರೂ ಲೈಕ್ ಕೊಡಿ 8 ಜನ ಇದ್ದಾರೆ ದೀಕ್ಷಾ ಹಾಯ್ ದೇ ಇರ್ ಕಾಲ್ ಮನ್ಪುನಗೆ ಲೈವ್ ಬತ್ತ ಆತಂಗೆ ಎತ್ತಿಗೆ ಇರು ಓಡೆಗೆ ಇಂಕ ಕಾಲ್ ಅಜ್ಜಿ ಕವಿತಾ ವನಿತಾ ಕುಸುಮ ಎಂಚ ಉಳ್ಳರ್ ಮಗ ಕುಸುಮ ಏರಿ ಏರ್ನ ಅಜ್ಜಿ
ಅನ್ನ ತರಬೇನೆನಾ ತರಬೇನೆಗೆ ಆಗಿಲ್ಲ ಹುಷಾರಿಜ್ಜಿ ಪಂಡೆ ಕಡು ಅಜ್ಜಿ ಈರು ಪನ್ನೆ ಈರು ಊರ್ದು ಹೆಂಗೆ ಗೊತ್ತಿದ್ದು ಡ್ರಾಮಾ ಮಲ್ಪೊಡ್ಚಿ ಅಜ್ಜಿ ನಮ್ಮ ಊರ್ದಲ್ಲಿ ಏರಂದು ಗೊತ್ತಿಜ್ಜಿ ಸುದ್ದಿ ಇಜ್ಜಿ ಅನ್ನ ಹಾಯ್ ಹರೀಶ್ ಹರಿ ಸೇಡ್ ಹಾಯ್ ಹಾಯ್ ಹರೀಶ್ ಹರಿ ಏರುಂದು ಶೋಭಾ ಕವಿ ವಾಣಿ ಶೋಭಾ ಹಾಯ್ ಮಾಮಿ ಮಾಮಿಯಾ ಮಾಮಿ ಏರವು ಬೇರೆ ಇದ್ನ ಮಾಮಿ ಮಾಮಿ ಏರು ಎಂಚ ಉಲ್ಲಾರು ಸೌಖ್ಯ ಉಸಾರು ಹಾಯ್ ಪ್ರವೀಣ್ ಶೋಭಗು ಎನ್ನ ಮಿತ್ತೇ ಕಣ್ಣು ಮಗ ದಾದನ ಇರೇನು ತೂತಲಾಲ್ ಇರಿಗೆ ತರಬೇನೆ ನನ್ನ ಅಂದಿಗೆ ಯಾನು ಭವ್ಯನ ಬಕ್ಕ ಹರಿನೆಲ್ಲ ಇವರು ಪೋತೆ 5 ಮಿನಿಟ್ ಜಾಸ್ತಿ ಇತ್ತೆ ಕೇಳ್ನೆ ಹಾಕುಲ್ಡ ದೇ ಏರ್ಲ ಓಡಿಗ್ಲ ಪಾಡಿಯ ಕೇಂದ್ರಜ್ಜಿ ಬುಡುವನ್ನಿತ ಅಜ್ಜಿ ಮಿಸ್ ಯು ಬೊಲ್ಪುರ್ದೇ ಕವಿ ತರಬೇನೆ ಯಾಕಂದ್ರೆ ಪಂಡೆದೆ ಹಚ್ಚು ಪಾಪ ತರಬೇನೆ ಎಂಕ್ ಪಿರಮಂಡೆ ಪುರ ಜಾಸ್ತಿ ಆಯ್ತು ನಿಂದು ದಾನ್ಯ ಪತ್ತೆ ಜರ್ಬಕ ಮಾತಾ ಹೆಲ್ಪ್ಲಿ ಅದು ಇಪ್ಪುಲೆ ಅಂದು ಯಾನು ಆ ಮಾಮಿ ಇರ್ನ ಹರೀಶ್ ಹರಿ ಏರಿ ಮಾಮಿ ಇರು ಉಲ್ತಾನ ಮಾರ್ರೆ ನಮ್ಮ ಯಾನಿದೆ ಮಾಮಿ ಯಾರೆ ಏರ್ದೆ ಹಚ್ಚುಂದು ಮಾಮಿ ಸಿಸ್ತ್ ನಮ್ಮ ಪುದರ್ ಕೇಶವ ಪೂಜಾರಿ ನೀವು ಕೇಶವ ಪೂಜಾರಿಯಾ ಕವಿ 5 ಬುಕ್ಕ ಕಮ್ಮಿ ಆತದ್ಯಾ ಮಿಸ್ ಯು ಇಂಗ್ಲೀಷ್ ಟೀಚರ್ ಒಲ್ಪೊಲ್ಲರೀರು ನಾನು ಹಾಸ್ಪಿಟಲ್ದು ಅಮ್ಮ ಅಡ್ಮಿಟ್ ಆತೆ ರಂಚ ತೂಲ ಎಕ್ಕಾಗು ಅಜ್ಜಿ ಇರು ಕವಿ ಬೊಕ್ಕದಾನೆ ದಾಲಜ್ಜಿ ಕವಿ ತೂಲ ಶೋಭಾದಾನೆ ಊರಕ್ಕೆ ರೌಡಿಸಮ್ಮೆ ಮಾರ ಏರೇನು ದೀಕ್ಷಾ ಒಲ್ಪದಲ ಒಂಜಿ ಪೊನ್ನು ತುಲೆ ಪೊನ್ನು ತುಯರೆ ಸ್ಟೇಟ್ ಬ್ಯಾಂಕ್ ಬೋಲೆ ಎಂಕುಲು ತೂವೋಡು ಬಂಡದು ಜೀರು ಉಂತುಂಡ ತನ್ನಾತಿಗೆ ಬೂರುಣಿರಿ ಎಡ್ಡೆನ್ನ ಶೋಭಗ ಅಜ್ಜಿದ ಕ್ರಶ್ ಈರು ಸ್ಟೇಟ್ ಬ್ಯಾಂಕ್ ಬೋಲೆ ಸ್ಟೇಟ್ ಬ್ಯಾಂಕ್ ಇಡೀ ಪೊನ್ನು ತಿಕ್ಕು ತನ್ನಾತಿ ಎಂಕುಲು ನಾರ್ದು ಕೊರಡು ಒಂದು ಇಜ್ಜಿ ಈರು ಪೋಂಡಯೋ ಏತ್ಲ ಪೊನ್ನು ತಿಕ್ಕೊಂಡವೇ ಬಯ್ಯಗೆ ಕಾಲ್ ಮಾಡಿದೆ ಸುದ್ದಿ ಇಜ್ಜಿ ఇంకా తిరిగి ఆఫర్ ఆఫర్ ఉప్పి ఇది బస్ స్టాండ్ నుంచి అడిగితే ఫుల్ ఆఫర్ ಇದೆ ಏತು ಬೋರ್ಡ್ ಆತಿನ ಕೊನೋರಿ ನೆನಪಿಜ್ಜಿ ನಿನ್ನಡ ಪಾತೇರಿ ಗಮನಾಗ ಅಂದ ಅಮ್ಮ ಏರ್ ಮಾತ ಬರ್ಪೇರ ಅಂದದೆ ಪೊನ್ನು ಬೋರ್ಡ್ಗೆ ಸ್ಟೇಟ್ ಬ್ಯಾಂಕ್ ಬೋಂಡ ತಿಕ್ಕುಜ ಆಫರ್ ಉಂಡು ಆಫರ್ ತಿಕ್ಕು ಸ್ಟೇಟ್ ಬ್ಯಾಂಕ್ ಗೇತ್ಲ ಆಫರ್ ಉಂಡು ಏರಿಗ್ಲ ನೆರ್ಪುಜಿ ಮಗ ಪೂರೇರ್ಲ ಎನ್ನ ಪುಲ್ಲಿಯಲ್ಲೇ ಇರೇ ಪೂರೇರ್ಲ ಪುಲ್ಲಿಯಲ್ಲೇ ಅತೆ ಮಾತ ಪುಲ್ಲಿಯಲ್ಲೇ ಉಂಡಾದ ಮನ್ಪುಲಿ ಒಂದು ಹೆಂಗಜ್ಜಿ ಏನದ ಅದೇ ಪರಬು ಸೋಯಕ್ಕ ತಮಾಷೆ ಮಲ್ಪಿನ ಅಂದ ಏರು ಮಾರ್ರಿ ಇರಿ ಏರಿಂದ ಪನೋಡತ ಯಾನ ಮಾಡ್ರಿ ಮಲ್ಲೆಜ್ಜಿ ಲೈಕ್ ಕೊರ್ಲೇವೆ ತಮಾಷೆ ಬೋರ್ಡ್ ಎಂಕ್ಲೆಗವೆ ಎಂಕ್ಲೆ ಕುಸಲ್ ಮಂತನಕಲ್ ಮಸ್ತ್ ಇಷ್ಟ ಶೋಭಗೂ ಬಂದಿರಬೇಕು ಶೋಭಕ್ಕೆ ಬಂದಿರಬೇಕು ಎಂತ ಅಜ್ಜಿ ಈರು ಅಜ್ಜಿ ಯಾರೇನಾ ದಾದ ಮಗ ಕವಿತಾ ಯಾನು ಮಡಿಕೇರಿ ಇಲ್ಲ ಓ ಮಡಿಕೇರಿದಾನಾ ಓಕೆ ಉದರ ಹರೀಶ್ ಹರಿಯಾ ದಾನೆ ಪರಬು ಶೋಭಾ ಯಾ ಓಕೆ ಮಡಿಕೇರಿ ಎಂಚ ಉಂಡಿತ್ತೆ ಪಚ್ಚ ಉಂಡ ಕೆಂಪು ಆತನ ಮಡಿಕೇರಿ ಏರವು ಎನ್ನ ಪುದ್ದಾರ್ ಪನ್ನಿ ಅಮ್ಮ ಏರ ಪಂಡಿರಿ ಕೇಶವನ್ನಗೆ ಎಲ್ಲ ಮಾರ್ನಿಂಗ್ ರಿಚಾರ್ಜ್ ಅಕ್ಕ ಎಂಕ್ ದಾದ ಪಂತಿಜೇರಿಯ ರಿಪೋರ್ಟ್ ಬೈಜ್ಯ ಅವ್ರು ಟೆಸ್ಟ್ ಕೊಂತೇರತ್ತ ಆಯ್ತಾ ರಿಪೋರ್ಟ್ ಬೈಜ್ಯ ಶೋಭಾ ಇನ್ನಿ ಬಯ್ಯ ಬರ್ತ ಎಲ್ಲ ಕಾಂಡು ಬರ್ತಿಲ್ಲ ರಿಪೋರ್ಟ್ ಬರ್ತಿಲ್ಲ ಒಂಜಿ ವಾರ ಬಿಡ್ದು ಆಪ್ರೇಷನ್ ಮನ್ಪೇರಿಗೆ
ಅಪ್ಪಗ ಪನ್ಪೇರಿಗೆ ಆ ದಿನ ಬರಡು ಬಂಡದು ಆ ದಿನ ಬರ್ಕ ಬಂಡದ ಪಕ್ಕದ ಕುಲ್ಲೊಂದು ಕಾಸೆ ಮನ್ಪುಂಡು ಅದಕ್ಕೆ ಪೋಕ ಬಂಡದು ಕವಿಡ ಕಲಸ ಆತುಂಗೆ ಅಜ್ಜಿ ಪರ ಬೀರು ಉಂಡರ ಶಾಲೆ ಎಂಚ ಉಂಡು ಮಗ ಶೋಭ ಶಾಲೆ ಎತ್ತಿಲ ಕರೆ ಉಂಡು ಫುಲ್ ಗ್ರೀನಾ ಫುಲ್ ಗ್ರೀನಾ ಫುಲ್ ಗ್ರೀನ್ ಆಯ್ತು ಎಡ್ಡೆ ಆಯ್ತು ವೆದರ್ ಬಾರಿ ಶೋಕು ಮಾರ ಮಣಿಕೇರಿದ ಪೋತುಜಿ ಅಂದ ಟಿ ವಿ ತೂತೀನಿ ನಾನು ಮೊಬೈಲ್ ಕೂಡ ಶಾಲೆ ಅಂಚೆನೆ ಉಂಡು ಮಲ್ಲ ಬಿಲ್ಡಿಂಗ್ 4 ಫ್ಲೋರ್ 4ನೇ ಫ್ಲೋರ್ದ ಓಕೆ ಎಂಡನೇ ಕೃಷ ಅವಳು ಅಬ್ಬಾ ಅಲ್ಲ ಕಷಾಯರಜ್ಜಿ ಗಾಳಿ ಗಾಳಿ ಇಲ್ಲವಲ್ಲ ಜಾಸ್ತಿ ತುಂಬ ಶೆಕೆ ಆಗ್ತುಂಟು ನಿಮಗೆ ಚಳಿ ಆಗ್ತುಂಟಾ ಚಳಿ ಇಲ್ಲ ಸೆಕೆ ನನಗೆ ಎಂಡನೇ ಪ್ರಾಯದ ಪೆಣ್ಣು ಪರಬ ಬನ ಬಲ್ಲಿ ಮಗ ಬಕ್ಕ ಎಂಚ ಜವಾಂದಿ ಬನೋಡ ಇರೇನು ಅಂದೆ 18 ವರ್ಷದ ಹೆಂಗ ಇದು 18 ವರ್ಷದಾರ ಪರಬತ್ತು ಮಿಸ್ ಇಂಡಿಯಾ ಅಜ್ಜಿ ಓಲೇರು ಅಜ್ಜಿ ಎಲ್ಲ ಪಾತಿರ್ನುಲ್ಲೇರು ಅರೇನು ಪರಪ್ಪ ಅನ್ಪುನ ಅಂದು ಒಂದು ಪ್ರಾಯದತ್ತು ಎಂದು ಗೊತ್ತುಂಟು ಒಂದು ಪ್ರಾಯದತ್ತು ಒಂದು ಜವಾನ್ ಎಟ್ಟೆಕೆದ ಅಜ್ಜಿ ಅಂದ್ ಕವಿ ಪೂರ ಅಲ್ಪ ಅಲ್ಪ ಉಂಟದೆಯಾ ಅಜ್ಜಿ ನಮ್ಮ ಸಚ್ಚು ಬೈಜದ ಈರೋ ಏರೋ ಮಂಗಿ ಮಲ್ಪನೆ ಅಂದು ಅಜ್ಜಿ ಬಂಟವಾಲದ ಒಂದು ಗೀತೆಯ ಆಟೋ ಡ್ರೈವರ್ ಅನಿಲ್ ಕುಮಾರ್ ಹಾಯ್ ಬರ್ಪರ ಮಡಿಕೇರಿಗೆ ಅಂದಿಯೇ ಬರಡು ಬಂದಿಲ್ಲ ಈ ಸರ್ತಿ ಮಡಿಕೇರಿ ಎಂಕ್ ಮೊಬೈಲ್ ನೆಟ್ ಯೂಟ್ಯೂಬ್ ಕಾಸು ಬರಡವೆ ಯಾನ್ ಸೀದ ಫುಲ್ ಊರು ತಿರ್ಗುವೇನ್ ಫಸ್ಟ್ದ ಕಾಸು ಯಾನ್ ಪೂರ ಮಡಿಕೇರಿ ಇಕ್ಕಿನ ಕೊಡಿ ಮತ್ತು ಪೋಪುನೆವೆ ಯಾನ್ ಬರ್ಪೆ ಮಡಿಕೇರಿ ಬರಡು ಅನಿಲ್ ಕುಮಾರ್ ಬನ್ನಿ ನಾನು ಕೇಶವ ಕುಮಾರ್ ಅದೇ ಲೈಕ್ ಕೊರಿಯರಾ ಲೈಕ್ ಕೊರ್ಲಿ ಅಂಚೆನೆ ನನ್ನ ಚಾನಲ್ ಕನೆಕ್ಟ್ ಅಲ್ಲವೇ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಪೂರಲ್ಲ ಮನ್ಪಲೆ ಪಾಪ ಅವ್ರು ಮಲಗಿದ್ದಾರೆ ಅಲ್ಲಿ ಅವ್ರಿಗೆ ನಿದ್ದೆ ಓ ಫ್ಯಾನ್ ಇಲ್ಲ ಅಂದ್ರೆ ಮಲಗ್ತಾರಾ ನಾನೀಗ ಅಲ್ಲಿ ಫ್ಯಾನ್ ಹಾಕಿ ಇಲ್ಲಿ ಆದ್ರೆ ಮಲ್ಕೋತೇನೆ ಅಲ್ಲಿ ಮಲಗ್ತೇನೆ ಹೋಗಿ ಅಲ್ಲಿ ಫ್ಯಾನ್ ಇದೆಯಲ್ಲ ಅಲ್ಲಿ ಅಜ್ಜಿ ಪಿಜ್ಜಿ ಬೊಲ್ಲಡು ಬಾವಾಡು ಪಾಪ ಓ ಹಾಸ್ಪಿಟಲ್ ಫಾದರ್ ಮಲ್ಲನ ಅತ್ತಪ್ಪ ಮದರ್ ಮಲ್ಲ ಫಾದರ್ ಅತ್ತು ಮದರ್ ಮಲ್ಲ ಅತ್ತೆ ಏಜೆ ಶೋಭಕ್ಕ ಅನಿಲ್ ದೀಪಿ ಸರಿ ತೂಲೆ ಏರ್ ಬಂದು ಏರ್ದೆವು ಅಚ್ಚು ಏರವು ಪ್ರವೀಣ ಏರಿಯವು ಏಜೆ ಹಾಸ್ಪಿಟಲ್ ಶೋಭಕ್ಕ ಅನಿಲ್ ದೀಪಿ ಸರಿ ದಾದಿ ಏರ್ ನಾವು ಅನಿಲ್ ದೀಪಿ ಗುರ್ತದಾರಾ ಹೆಂಗೆ ಗುರ್ತಿಜ್ಜಿಗೆ ಗುರ್ತದಾರತ್ತ ಹೊಸ ಜನ ಬರ್ತೀರು ಶ್ರವಣ್ ಪೂಜಾರಿ ಹಾಯ್ ಬ್ಯಾಡ್ ಕಮೆಂಟ್ ಪರ್ಣ
ಕಾಂಟ್ಯಾಕ್ಟ್ ಆಪುನ ಬುಡ್ಚಿ ಇಜ್ಜಪ್ಪ ಅರ್ನ ಅನಿಲ್ ಕುಮಾರ್ನ ಬ್ಯಾಡ್ ಕನೆಕ್ಟ್ ಅತ್ತಿಯೇ ಇತ್ತೆ ದಾದೆ ಗೊತ್ತುಂಡೆ ನಮ್ಮ ಪೂರೆಲ್ಲ ಒಂಜೆಲ್ಲಕ ಎನ್ನರ ಬಲ್ಲಿಯ ಕೇಶವನ್ನ ದಾಯಪಂಡ ಇಂದೆ ಪಂಡ ವಾಪಜಿ ನಮ್ಮ ಏರಾದುಪ್ಪು ಒರ ತೂಯರೆ ಮನ್ಪೇರು ಸಡನ್ ಎತ್ತ ಅಂಚ ಮಿನಿತ್ತದ ಎಕ್ಕಡ್ ದಿಂಚಾರು ಅನಿಲ್ ಕುಮಾರ್ ಎಕ್ಕಡ್ ದಿಂಚೆಂಕ್ಲೆ ಬ್ಯಾಡ್ ಬಾರ್ದೇರು ಅಂಡ್ ಇದ್ದ ಮುಟ್ಟ ಈತು ಪೊರ್ತು ಮುಟ್ಟ ಎತ್ತೇರು ಎಂಕ್ ಬ್ಯಾಡ್ ಬಾರ್ದಿಜೇರು ಹಾಯಿಂದೆ ಪಂಡಿನವ್ರತ್ತು ಬ್ಯಾತ ದಾಲ ಬಾರ್ದಿಜೇನಿ ಕೇಶವನ್ನ ಐಕ್ ಬನ್ನಿ ನಾವೇ ಶ್ರವಣ್ ಪೂಜಾರಿ ಆಯ್ ಏರ್ಪಾಡಿಯರ್ ಏರ್ಪಾಡಿ ಇಜ್ಜಿ ಈ ಲೈವ್ಗೂ ಇಂಚಿನಕ್ಕಳು ಬರ್ಪುಜೀರಿಗೆ ಬತ್ತುಂಡೆಲ್ಲ ಸಾರಿಕೆ ಎಂದು ಪೋಪೆ ಕರೆಕ್ಟ್ ಮೂಡಲ ಅಂಚನೆ ಮಂದೆ ಹೊರ ಪರ್ನ ನಮ್ಮ ಅಕ್ಲಿಗೆ ಅರ್ಥ ಮಂತಂಡ ಅಕ್ಲಿಗೆ ಏನು ಬೇರು ಅಕಲ್ನ ಮಿಸ್ಟೇಕ್ ಅತ್ತು ಕೆಲವರು ಲೈವ್ ಬೊಚ್ಚಂದಿನ್ಲಕ ಮನ್ಪೇರತ್ತ ಅಕಲ್ನ ಮಿಸ್ಟೇಕ್ ಅಕಲ್ನ ಹಾಕಿ ಹೋದು ಇಂಕಲ್ನಕ್ಕೆ ಬಂದಾಗ ಅಂಚನೆ ಬಂದು ಎನ್ನು ಬೇರು ಗೊತ್ತಾನ ಅಂಚ ಮಿಸ್ಟೇಕ್ ಆಯ್ತು ನಮ್ಮ ಹೊರ ಅಕ್ಲಿಗೆ ಒಯ್ಕಲತ್ತೆ ನಮ್ಮ ಅಕ್ಲಿಗೆ ಹೊರ ಹೆಡ್ಡೆಡ್ ಪನೋಡು ಅಂಚ ಪನೋಡ್ಚಿ ತಪ್ಪು ನಿಕಲಿಗೆ ಮಲ್ಲಕಲು ಅಂಚ ಮತ ಪನೋಡು ಅವು ಪುರ ಬಣ್ಣ ಮಾತಾಡ ಹಾಕಿದೆ ನಮ್ಮ ಒಟ್ಟಾರೆ ಬಂದ್ಬಿಡು ಬರ್ಚಿ ಅಜ್ಜಿ ಕತೆ ಏರ್ಪಾಡಿ ಪಾರ್ದಿಜೇರಿಯ ಪ್ರವೀಣ ಎನ್ನ ಬಂಟ್ವಾಲ ಅತ್ತ ಮಗ ಬಕೋಲು ಅಂಚಾಂಡ ಕೇಶವನ್ನ ಮುರಣಿ ಸೊ ಸ್ಯಾಂಡಲ್ವುಡ್ ಸೆಲೆಬ್ರಿಟಿ ಬ್ಯಾಡ್ ಕಮೆಂಟ್ ಪಾಡುದು ಇತ್ತಾರೆ ಅನ್ನೇ ಜನ ಅಪಗದಾಯ ಮನಿತು ಜರ್ ಹರೀಶ್ ಪೂಜಾರಿ ಹರೀಶ್ ಏಜ್ ಹಾಸ್ಪಿಟಲ್ 1 ವೀಕ್ ಆಂಡೆ ಎನ್ನ ಅನ್ನೆ ಅಲ್ಲೇ ಇತ್ತೇರು ಉದಾದಕ್ಕೆ 1 ವೀಕ್ ಆತಿಜಿ ಯಾನ್ ಬರ್ತದ ಇನಿಕ 2 ದಿನ ಆಂಡು 2 ದಿನ ಆಂಡು ದಾದೆ ಆತಿ ನೀರು ನನ್ನದು ಬಂಟ್ವಾಳಡು ಗುರುಮಂದಿರ ಅಜ್ಜಿ ಗುರುಮಂದಿರನ ಅಜ್ಜಿ ಅನ್ನೇ ದಾದಾತಿ ನರೇಶ್ ತಪ್ಪು ಮಾಡೋದು ಸಹಜ ಕಣು ತಿದ್ದಿ ನಡೆಯೋದು ಮನುಜ ಕಣು ಎಂಕೆ ಇತ್ತ ರಾಗ ಕೊರ್ದು ಪದ್ಯ ಪಡ್ರೆ ಆಪು ಜವೆ ದಾಯ ಪಂಡ ಮುಂಕು ಕಟ್ಟೊಂದುಂಡು ಬೊಕ್ಕ ಸಿಂಗರ್ಗೊಂತೆ ಸೌಂಡ್ ಬರೋಂದುಜ್ಜಿ ವಾಯ್ಸ್ ಪೋತುಂಡು ಬೊಕ್ಕ ದೊಂಡ ಕಿಮ್ಮೊಂದುಂಡು ಬೊಕ್ಕ ಮೂಗು ಕಟ್ಟೊಂದುಂಡು ಅಂಚ ಬೇಜಾರು ಮುಂಪೊಚ್ಚೇರ್ಲ ಅಜ್ಜಿ ಇಲ್ಲ ನೆರ್ತುಜಾರು ಮರಾಣಿ ಅಜ್ಜಿ ಓಡೆ ನೆರ್ಪುಂಡು ಕೂಲಿಜ್ಜತ ಪರಬುಡು ಜಗದೀಶ್ ಪೂಜಾರಿ ಹಾಯಕ್ಕ ನಮಸ್ತೆ ಒಂಜಿ ಲೈಕ್ ಅವೇ ಏರು ಮಾತ ಬತ್ತನ ಬೇಜಾರಜ್ಜಿ ಒಂದು ಲೈಕ್ ಕೊಡ್ಲಿ ಥ್ಯಾಂಕ್ ಯು ಅವೇ ಮನಸ್ಸು ಮಲ್ಪಲೆ ಇಜ್ಜಿಯ ಅನ್ನ ಮನಸ್ಸು ಆಂಡು ಮನಸ್ಸು ಮಂತ ಮಾತ್ರ ತಂದಾಂಡು ಒತ್ತಿ ಕುಲೋಂದಾರು ಮೈಂಡ್ ಫ್ರೀ ಆವಡು ಐಕೆ ಯಾರು ಮನ್ಪುಜಿ ಬಂಡೆ ಗೊತ್ತಿಲ್ಲ ಈ ಶೋಭ ಉಂಡತ್ತ ಎಂಕುರುವ ಒಂದು ಅರ್ಧ ಗಂಟೆ ಮನ್ಪುಲೆಕ್ಕ ಬೋರ್ ಹಾಪುಂಡು ಬಲೆ ಇರೆಗ್ಲ ಮೈಂಡ್ ಫ್ರೀ ಹಾಪುಂಡು ಬಂಡಲ್ಲ ಬೊಕ ಅಂಚ ಬರ್ತೀನಿ ನಾನು ನಿಜ ಜೇದಿವೆ ಮನಿ ಪಂದೆ ಇತ್ತು ಜತ್ತನಲ್ಲಿ ಇದ್ರೆ ಬರ್ಪುಜಿ ಎಂಕ್ ಜಗದೀಶ್ ವನಸ್ಮಂತಾರ ಒರ್ತಿಗಳು ಅಂದ್ಯ ದಾನೆ ಮಗ ವನಿತಾ ಈ ಪರಬಗಿತ್ತೆ ಕನ್ನದೋಜಿನ ಅಂದು ದಾನೆ ಮಗ ವನಿತಾ ಥ್ಯಾಂಕ್ ಯು ಶರಣ್ಯ ಇಂದು ಹಾಯಕ್ಕ ಲೈಕ್ ಕೊರ್ಲೆ ಲೈಕ್ ಶರಣ್ಯ 14 ಉಂಡು ನಿನ್ನ ಲೈಕ್ ಸೇರಿನ 17 ಆಪು ಲೈಕ್ ಕೊರ್ಲೆ ಓ 17 ಲೈಕ್ ಆಂಡ ಅಂದದೆ ಯಾಮಿನಿ ಬೈಜಿನಿ ಅನ್ನ ಏತ್ ಲೈಕ್ ಮಿಸ್ ಪಾಪ ಶೋಭ ಪಂಡ ಬಲ್ಲೆ ಅಕ್ಕ ಬಲಿ ಅಂದೆ ಥ್ಯಾಂಕ್ ಯು ದಾದೆ ಕಜಿಪು ಹಾಯ್ ಮಗ ಶರಣ್ಯ ಇರ್ನ ಪುಲ್ಲಿ ಬತ್ತಲ್ಲ ಶರು ಒನಸಾಂಡ ಶರಣ್ಯನ ಶೋಭಗೆ ಥ್ಯಾಂಕ್ಸ್ ಬನ್ನಿ ಓ ಶೋಭಾ ನಿಕ್ಕೆ ಥ್ಯಾಂಕ್ಸ್ ಯಾ ಆಲೆ ಆ ಮೆಸೇಜ್ ಪಾಡಿ ಗೊತ್ತ ನೀನು ಮನ್ ಪೂಜೆ ಅವಶ್ಯ ಮೊಲ್ಲದಾಲೆಜಿ ಬೇಜಾರಾಪುನಕ್ಕ ಬಲೆ ಎಂಕ್ ಬೋರ್ ಆಪುನಿ ಎಂಕೂರು ಆಪುನಿ ಆನ್ ಬೇತೆಲ್ಲ ಇವು ಹಿರಿನೆ ಕಾತು ಕುಲ್ತೆ ಅವನೊಂದಿಲ್ಲ ಪಾಪ ಶರಣ್ಯ ಹಾಯ್ ಇಜ್ಜಕ್ಕನಾ ಓಕೆ ಮಾತಾ ಲೈಕ್ ಕೊರ್ಲಿ ಪ್ಲೀಸ್ ಈ ಅಜ್ಜಿ ಎಂಕ್ ಲೈಕ್ ಕೊರ್ಪುನಿ ಇಜ್ಜಿ ಮಾರ ಓ ಅಜ್ಜಿ ಎಂಕ್ ಕೊಂಚ ಲೈಕ್ ಕೊರ್ಲಿ ಆತ ಇರ್ನ ಲೆಕ್ಕಡು
ಟೀಚರೇ ನಮಸ್ತೆ. ಅಂದೇ ಓ ಶೋಭಾ ಅಲ್ಲ, ನಿನ್ನ ಜಗದೀಶ್ ಪೂಜೆ ಬರ್ತೀಯ, ನಿನ್ನ ಓಲ್ಡ್ ಸ್ಟೂಡೆಂಟ್ ಬರ್ತೀರಿ, ನಿನ್ನ ಓಲ್ಡ್ ಸ್ಟೂಡೆಂಟ್ ಬರ್ತೀರಿಯಾ ಟೀಚರೇ ನಮಸ್ಕಾರಗೆ. ಇಂದ್ರಮ್ಮನ 5 ಗಂಟೆಗೆ 25K ವ್ಯೂಸ್ దాదాపు పాతిరి ಅಂದ ಎಂಕ್ ಒಟಟ ಪಾತಾರೆ ಮುಖ ಎಂಕ್ ಶೀತಯ ಹೆಚ್ಚಿನ ಮುಲ್ಪ ನಮ್ಮ ಇಲ್ಲಡಿತ್ತು ನಮ್ಮ ಇಂಚಪ್ಪನ ನಮ್ಮ ಇಂಚಪ್ಪ ಶರಣ್ಯ ಹುಷಾರಿಜ್ಜಕ್ಕ ಇಜ್ಜಿಯ ಎನ್ನ ಅಮ್ಮಗೂ ಒಂದು ಹುಷಾರಿಜ್ಜತ್ತ ಹಾಸ್ಪಿಟಲ್ ಅಡ್ಮಿಟ್ ಮಾಡ್ತದ ಎಂಕಲ ಹುಷಾರಿಜ್ಜಿತ್ತ ಎಂಕ್ ಕೋಡಿ ದಿಂಚಿ ಶೀತ ಅವಳ ರಾತ್ರಿ ನೈಟ್ರದ್ದು ಬೊಕ್ಕ ಶೀತ ತೆಮ್ಮ ನಾನೇ ಮಗ ಶೊಬ್ಬ ವೈಫೈ ಇಜ್ಜ ವೈಫೈ ಡೇ ಪಾತೇನೆ ನಾಲು ವೈಫೈ ಇಜ್ಜ ಮುಲಿಯರ್ಲು ಉಪ್ಪಡು ಮಾರ ಎನ್ನ ಲೈವ್ ತಗೊಂಡು ಈ ಮೋರಿ ಇನ್ನದು ಎನ್ನ ಲೈವ್ ತಗೊಂಡು ಉಪ್ಪೊಡ್ನೆಟೆ ಅಗ್ಲು ಎಣ್ಣೆ ಇರತ್ತ ಆ ಪೊಂಜೊಂಜಿ ಎప్పుడు ಅದು ಹುಷಾರಿದ್ದ ಮುಲ್ಪಲ್ಲ ಮೊನ್ನ ಲೈವ್ ಬಿಡ್ಪು ಜನ ಮಾರ್ರೆ ಮಾಡಿದ್ದು ಮಾತೆರ್ಲ ರಾಧ್ಯ ಲೈಕ್ ಕೊರ್ತೆ ಮಗ ಕೊರಿಯರ ಇರೆಗೊಂಜಿ ಮಲ್ಲ ಟ್ಯಾಕ್ಸ್ ತೂಲೆಕ್ಕ ಎನ್ನ ಇಲ್ಲಡು ವೈಫೈ ಇಪ್ಪುಜಿ ಅಜ್ಜಿಗೆ ಏರ್ಪೆನ್ ಓ ತೂಲ ಅಜ್ಜಿಗೆ ಗೊತ್ತಿಜ್ಜಂದಿನ ಅಜ್ಜಿಯ ಪೂರ ಗೊತ್ತುಂಡು ಅಜ್ಜಿಗೆ ಮಾತ ಅಜ್ಜಿ ಸಾಧಾರಣದ ಅಜ್ಜತ್ತು ಅಜ್ಜಿ ಸಾಂಡ ಲೇ ನಾನು ಕೇನು ಅಜ್ಜಿ ವನಸು ಬಾಯ್ ಅಕ್ಕ ಆವಿಯೇ ಬಾಯ್ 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 ಕೇಶವನ ಓ ಚಾನಲ್ ಅವು ಚಾನಲ್ ಉಂಡ ಶೋಭಾ ಹೌದೇ ಶರಣ್ಯ ಬಸತ್ತು ಅಜ್ಜಿ ತೂತಾರ ಚಾನಲ್ ಇಜ್ಜಿ ಅಜ್ಜಿ ವನಸು ಮಲ್ಪಲೆ ಆ ಪರಬ ಗುಂಡು ಜಪ್ಪನ ಬುರ್ದು ಪಟ್ಟಂಗ ಬಾಡು ನೀ ಹೆಂಕ ಡೌಟು ವಾಲು ಗೀತ ಚಾನಲ್ ಇಜ್ಜಿಗೆ ಅಜ್ಜಿನ ವನಿತಾ ಎಂಚ ಉಲ್ಲ ಮಗ ಅಜ್ಜಿ ಜಪ್ಪುಲಿ ಅಜ್ಜಿ ಜಪ್ಪುಜಿ ಅಜ್ಜಿ ಹುಷಾರಿಜ್ಜಿ ಬೊಕ ಬ್ಲೂ ಕೊರ್ತೀರ ಆರು ಪನ್ನಿನ ಅಜ್ಜಿಗೆ ಎಣ್ಣೆ ಅಂಡ ಇಂಕ ಬ್ಲೂ ಕೊರ್ಲಿ ನಾನು ಬ್ಲೂ ಬೋರ್ಡ್ ಬಂಡದು ಗೊತ್ತಾಂಡ ಶರಣ್ಯ ವನಸಾಂಡ ಮಗ ಶರಣ್ಯ ವನಸಾಂಡ ಉಗ್ಗೊಂಡರ ಜಗದೀಶ್ ಬ್ರೋ ಲೈಕ್ ಕೊರ್ಲೆ ಜಗದೀಶ್ ಲೈಕ್ ಕೊರಿಯರು ನಟ್ಟುನ ಬರಬು ದಾದ ಬೂ ಕೊಡ್ತೀವಿ ಪಾಪಾರು ಅಜ್ಜಿಗೊಂಜಿ ಆಸೆ ದಾದ ಅಂಡ್ ಪಲ್ಲೆ ದಾಲ ಆತಿಜ್ಜಿಯ ಎಂಕೊಂಚ ಹುಷಾರಿಜ್ಜಿ ಶೀತ ತೆಮ್ಮ ಜ್ವರ ಮತ್ತು ಉಳ್ಳೆ ಎಂಕಲ ವಿಜಿತ್ ಕಾಲ್ ಮಂತೊಂದುಲ್ಲೆ ಯಾನು ಲೈವ್ ಮಂತೊಂದುಲ್ಲೆ ಓ ವಿಜಿತ್ ಕಸ್ಟಮರ್ ಇರ್ತೀರ ಅಂದ ಓಕೆ ಶರಣ್ಯ ಅಜ್ಜಿ ಅಂದ ಅಜ್ಜಿ ತುಂಬ ಎಡ್ಡೆ ಪಾತಿರ್ನು ದಾದ ವಿಷಯ ಏರು ಬ್ಯಾಡ್ಕ ಪಾರ್ದಿಜಿರ್ ಮಾರಾಯ ಇದಾಗಿಂಚ ಮನ್ಪ ಯಾನು ನನ್ನ ಲೈವ್ ಬರ್ಪುಜಿ ಮಗ ಇನ್ನು ಲಾಸ್ಟ್ ದಾಯಿಗೆ ಬರ್ಪುಜರಿ ಇದು ಪಪ್ಪರು ಬ್ಲೂ ಕೊರ್ರೆ ನಟ್ಟುರಿ ಬನ್ನಿಯಾ ಪನ್ನಿ ಐಕ ಬೊಬೇರಿ ಸುದೀಶ್ ಕೋಟ್ಯಾನು ಪೂಜರ್ಲೆ ನಮಸ್ಕಾರ ಕೋಟ್ಯನ್ನೆರ ಕೋಟ್ಯನ್ರೆ ಹಿರೇಗಿ ನಮಸ್ಕಾರ ವೆಲ್ಕಮ್ ಬಲೆ ಎನ್ನೆಲ್ಲ ಜಗದೀಶ್ ಪೂಜಾರಿ ಶೋಭಕ್ಕ ವನಸಾಂಡಗೆ ಅಜ್ಜಿ ಅಂಚ ಮಲ್ಪೊರ್ಚಿ ಈರು ಬತ್ತಿಜಿಂದ ನಮಕ್ ಮುಲ್ಪ ಕುಳ್ಳರಾಪಜಿ ಅಜ್ಜಿಗೆ ಕೋಪ ಬತ್ತು ನನ್ನನ್ನು ಮಸ್ತ್ ಕೋಪ ಹತ್ತುನರಿ ಮುಂಗುದು ಕೊಡಿಟುಂಡು ಉರುವಾಪುಂಡು ಈರಿಜ್ಜಿ ನೈಕೆ ತಮಾಷೆ ಪಾತೆರ್ನು ಬೇಜಾರು ಮನ್ಪಡೆ ಅಜ್ಜಿ ಜಗದೀಶ್ ಪೂಜಾರಿ ನಮಸ್ತೆ ಅನಿಲ್ ಕುಮಾರ್ ಸಿಡ್ ಹಾಯ್ ಅಂದು ವನಸು ಒಲ್ಲರಿಗೆ ಯಾನು ಹಾಸ್ಪಿಟಲ್ ಏಜೆಡ್ ಬ್ಯಾಡ್ ಕಮೆಂಟ್ ದ ವಿಷಯ ಬತ್ತಲು ದಾಲ ಎಜ್ಜಿಯ ಪನ್ನಿನಿ ಏರ್ಲ ಪುಸತ್ತು ಬತ್ತಲ್ಲ ಬ್ಯಾಡ್ ಕಮೆಂಟ್ ಎಣ್ಣೆಟ್ಟಿತ್ತ ಬೈಜ್ಯ ನೋ ಟೆನ್ಷನ್ ಎಂಕಲು ಬತ್ತನೆಂಚ ಮುಡ್ಪನ ಪರಬು ಪೂಪಿನ ಕವಿ ಶೋಭ ದಾದ ವಿಷಯ ದಾಲ ಎಜ್ಜಿ ಮಾರ ಈ ದಾಯಗಿಂಚ ಶರಣ್ಯ ಅಜ್ಜಿ ಎಂಕಲ್ನ ಬೋಡದು ಪಾತು ಯಾನ್ ಪಂದಿರ್ ಬ್ಯಾಡ್ ಕಮೆಂಟ್ ಪಾಡಿ ಅಜ್ಜಿ ಪಾವ್ ಬಾಜಿ ಉಂಡು ಬೋಡ ಕೊರು ದಾದಜ್ಜಿ ಅನ್ನ ಕೇಶವನ್ನಗ ಮುಲ್ಪ
ಒಂಜಿ ಜನ ಬ್ಯಾಡ್ ಕಮೆಂಟ್ ಪಾಡಿಯೇರು ಇಜ್ಜಿ ಇಜ್ಜಿ ಪಾಡ್ದಿಜೇರು ಕವಿಯಕ್ಕ ಕವಿಯಕ್ಕಗೆ ದಾಲ ಇಜ್ಜಿ ಮಾರ್ರೆ. ಓಕೆ ಇತ್ತೆ ಬ್ಯಾಡ್ ಕಮೆಂಟ್ ಪಾಡಿನ ಎಂಕ್ಲು ಬುಡ್ಪನೆಯಾ ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ದಿಜೇರು ಪಾಡ್ರೆಲ್ಲ ಬುಡ್ಪುಜೇರು. ಹಾಯ್ ಅಜ್ಜಿ ಪೋಂಡ ಕೋಪ ತರೆಬೇನೆ ಕಮ್ಮಿ ಆಡ ಅನ್ನ ಅಜ್ಜಿ ಪನ್ನೋಡ್ಚಿಗೆ ಸುದೇಶ್ ಕೊಟ್ಟಿಯ ನೀರಜ್ ಇಂಕ ಲೈಕ್ ಕೊರಿಯದ ಮಾರ್ರೆ ಪರಬು ಆಜ ಉಂಡು ಪೋಂಡ ನಮ್ಮ ಸಚ್ಚು ಅಲ್ಲೆಯಾ ನಮ್ಮ ಸಚ್ಚು ಅಲ್ಲಿ ಸಚಿನ್ ತೆಂಡೂಲ್ಕರ್ ಒಲ್ಲಿ ಸಚಿನ್ ತೆಂಡೂಲ್ಕರ್ ಒಲ್ಲಿ ಶೋಭಗ ಅಜ್ಜಿದ ದಾದನ ಆತಂದು ಅಜ್ಜಿಗೆಲ್ಲ ಶೋಭಾಗಲ ಗಲಾಟೆ ಆತಂದು ಐಕಂಚ ಗಲಾಟೆ ಗಲಾಟೆ ಊರ್ಲೇರಿಯ ಯಾನು ಓಡೆ ಪೋಯ ಅಜ್ಜಿ ಬಲ್ಲೆ ಲೈವ್ ಬೇಗ ಮುಗಿಯುಂಡು ಬೇಗ ಬಲ್ಲೆ ಲೈವ್ ಮುಗಿಯುಂಡು ಅವು ಏರ ನಮ್ಮ ಲೈವ್ಗೆ ಬರೋಂದಿತ್ತಿನೇ ಜನ ಅವು ಗೀತ ಆಲಿತ್ತೆ ಬರ್ಪುನಿ ಅಜ್ಜಿ ಗೀತ ಗೀತ ಆಟೋ ರಿಕ್ಷಾ ಅಜ್ಜಿಗೆ ಎನ್ನ ಇಲ್ಲಡು ವೈಫ್ ಇಪ್ಪುನ ಎಂಚ ಗೊತ್ತು ಲೈಕ್ ಕೊರ್ಲೆ ಪುದರ್ ಚೇಂಜ್ ಮಲ್ತು ಬರ್ಪುನು ಗೀತ ಕೇಶವನ್ನಿ ಕಾಲ್ ಮಲ್ತೇರು ಬಟ್ ಕೇನೊಂದು ಇಜ್ಜಾಂಡು ಬೊಕ್ಕ ಮಲ್ಪೆ ಬಂಡೇರು ಮೆಸೇಜ್ ಮನ್ಪಿಯಾ ಮೆಸೇಜ್ ಮನ್ಪು ಕೇನು ಓ ಆರು ಇಜ್ಜೇರು ಮತ್ತೆ ಗೀತಕ್ಕ ಆರೆ ಓ ಗೀತಕ್ಕ ಹೆಂಗೆ ಗೊತ್ತಾಂಡು ವೇಣುಡ್ದಾರು ಯಾರು ನಾಟಕ ಮನ್ಪಡೆ ಒಂದೇ ನಂಬರ್ ಯಾರು ಫಸ್ಟೇ ಬಂತವೆ ಗೀತಕ್ಕ ಅಂಡದು ವೇಣುಡ್ದಾರ ಅಂದು ಓ ಗೀತಾ ರಿಕ್ಷಾದ ಡ್ರೈವರ್ ಕೆ ಯಾನ ಮಾತೇನಲ್ಲ ತೇರ್ದಲ್ಲ ಲೈಕ್ ಕೇನೊಂದು ಊರೊಂದು ಲೈಕ್ ಕೇಂದ್ರ ಬೂಡ್ದಲ್ಲ ಅಲ್ಲ ಲೈಕ್ ಕೇಂದ್ರ 15 ಲೈಕ್ ಬಂತಲ್ಲ ಶೋಭ ಈರಿ ಕಿನೇ ಆತ ಅಜ್ಜಿ ಕತೆ ಬರ್ತೀನಿ ಅಂದು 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 ಶೋಭ ಈ ಪನ್ನೆಡಿ ಗಡಿಗಡಿಗೆ ಲೈಕ್ ಕೊಡ್ಲೆ ಅದರ ಗೊತ್ತುಂಟು ಇಂದೇರಿಯಾ ಇಂದಾದ ಚುಂಡಿ ನಾಲ್ಕು ಉಂಟು ಎಂಚಿನ ನಮಗೆ ನಿಮ್ಮತ್ತು ತೆಲುಗು ಬರೋದಿಲ್ಲ ಆಯ್ತಾ ಕನ್ನಡ ಮಾತಾಡಿ ಪದ್ದವ್ರು ಮಾಡ ಲೈಕ್ ದಾದಯ್ಯಂದು ಧರ್ಮಾಂಡ್ ಲೈಕ್ ಗೀತಲ ಹತ್ತು ಸೀತಲ ಹತ್ತು ಪ್ರಾಮಿಸ್ ಬಕೇರು ಗುಂಟೂರು ಗಿವ್ ಲೈಕ್ ಆ ಏರಿಯಾ ನಿಕ್ಕೆ ಅರ್ಥ ಅಂಡ ತೆಲುಗು ಶೋಭಾ ಬುಕ್ಕ ಏರಿಯನ್ನ ಮೆಗ್ಗೆನಾ ಅಂದಯ್ಯ ಶೋಭಾ ಬುಕ್ಕ ಏರಜ್ಜಿ ಶರಣ್ಯನಜ್ಜಿಯ ಲಕ್ಕಲೆ ಪರಬು ಏರು ಪನ್ಲೆ ಅಪ್ಪಂಡ ಸರಿಟು ಪನ್ಲೆ ಮಾರ ಪೆಟ್ಟವನೆಟೆ ಗಲಾಟೆ ಆಪುನು ಸರಿಟು ಪನ್ಲೆ ಲೈಟ್ ಗಲಾಟೆ ಆಪುನೆಟೆ ಅಜ್ಜಿಗೆ ಪ್ರಾಯೋಡು ಡ್ರಾಮಾ ಬೋಡ ಎಂಚಿನ ಬಗಲ್ಯನ ಆಯ್ ದಾದನ ತೆಲುಗುದೇ ಅಂದವೇ ತೆಲುಗು ಗುಳುಗುಳು ತೆಲುಗು ಗುಳುಗುಳಕು ಕವಿತಾ ಎಂಕ್ ನೆರಿಯಲ್ ಮಗ ಕೇಶನ್ನ ಕೋಡೆ ಇರ್ತಿಲ್ ತಲೆಬೇನೆ ಕವಿತೆ ಎಂಕ್ ನೆರಿಯಲ್ ಮಗ ಐಕ್ ರಣ ಬರ್ಪುಜಿ ಮಗ ಯಾನಿ ಎನ್ನ ಯಜಮಾನಿ ಸೋಂಪನಡೆ ಪೋಪೆ ಏ ಈಡು ಸೋಂಪನಡೆ ಪೋಲೆ ರಾಂಪನಡೆ ಪೋಲೆ ಆಂಡ ಎನ್ನಲ ಇವ್ರದ್ದು ಬೋಡ್ಸಿ ಸಚಿನತ್ತು ಪರಬು ಕವಿತಾ ನೆರ್ನ ಮಲ್ಲೆಜ್ಜಿ ಪುಲ್ಯಾತ ಪುಲ್ಯಲ್ಲಿ ನೆರ್ಪೇರಿ ಏದ ಟೆನ್ಷನ್ ಮಾಡ್ತೀನಿ ಏರಾ ಒಂಜಿ
ಬತ್ತಿಜಿ ಲೈವ್ ಇಂದಯ್ಯ ಪ್ರವೀಣ್ ಗೀತ ಮಾರಯ್ಯ ಗೀತ ನಮ್ಮ ಆಟೋ ರಿಕ್ಷಾ ಡ್ರೈವರ್ ಉಂಡತ್ತ ಆರೇನಲ್ಲಿ ಮಿಸ್ ಮನ್ಪಿച്ചರು ಗೊತ್ತಿಲ್ಲ ಈ ಪೊಂಜ ನಾಟಕ ಪೊಂಜ ನಂಬರ್ ಸೋಂಪನಾಡೆ ಮಾತ್ರ ಪೋಪನ ಅಂಚನ ಕವಿತ ನಿಲ್ಲಲ್ಲ ತವತುಕುಲ್ಲ ಎಲ್ಲ ನಿನ್ನ ಮದುವೆ ಉಂಡತ್ತ ಅಜ್ಜಿ ಬೋಡತ್ತ ಅಂಜಿ ನೀನೊಟ್ಟು ಬರೀ ಬಾ ಹುಲ್ಲಿಗೂ ಮಾಪಿಜ್ಜ ಬರಬು ಓ ಅಜ್ಜಿ ಪುಲ್ಲಿಯಲ್ಲಿ ಎಂಚಿನ ಮಂತ್ರ ನಡಪುಂಡವೇ ಪುಲ್ಲಿಯಲ್ಲಿ ಇರ್ನ ಮಿತ್ತು ಉಂತುದು ಎಲ್ಲಿ ಅಪ್ಪನಾಗ ಜಕ್ಕೆಯಲ್ಲಿ ಉಚ್ಚಿದ ಪಡಿಕೆ ಮೇಯ್ತದ ಜರ ಈರವೇನು ಅದಾದ ಮಂತದಾರ ಹಾಕದಾರ ಹೆಜ್ಜಾತೆ ಅಂಚೇನೆ ಬರಡಿಗೆ ಗುಂಟೂರು ಲೈಕ್ ಕೊರ್ತೆ ಇರುವ ಅಂದ ಶೋಭಾ ಈ ಎನ್ನ ಲೈವ್ ಮನ್ಪುನ ಶೋಭಾ ಲೈಕ್ನು ಲೆಕ್ಕ ಮನ್ಪುನಾಗೆ ಎನ್ನ ಮಂಡದ ಆಲ ಸಾರಿ ಇಜ್ಜಿಯ ಆಲುಕುಲು ಒಂದು ಪಾಪಯ್ಯ ಎನ್ನ ಲೆಕ್ಕ ಪಾಪನು ಇರುವಾಂಡು ಇರುತ್ತಂಜ ಥ್ಯಾಂಕ್ಸ್ಯ ಅಜ್ಜಿ ತೂತಾರೆ ಅನ್ನು ಎಂಚೊಲ್ಲ ಶೋಭಾ ಎಂಚೊಲ್ಲಲ್ಲ ಅಜ್ಜಿ ಅವಳಂಜಿ ಪೊನ್ನದಿಲ್ಲ ಪಾಪ ಅಡ್ಮಿಟ್ ಹಾಕಲು ಹೊಲ್ತಾಕಲು ಗೊತ್ತಿಜ್ಜಿ ಮತ್ತೆ ಮುಲ್ತಾಕಲು ಹತ್ತಾಕಲು ಅಂದೇ ಇರುವಾಂಡು ಅಂದಂದು ಇರುವಾಂಡು ಮುಜ ಜನಪ್ಪುರು ಮಾತ್ರ ಲೈವ್ಡು ಡಾಕ್ಟ್ರ್ ಹತ್ತಮೋ ಡಾಕ್ಟ್ರ್ ಹತ್ತವು ಬರಡಿ ಇಂಕದಲ್ಲ ಅಜ್ಜಿ ಮಾತನ ಅಜ್ಜಿ ಇದೇನು ಸೂತಾರ ಅಂದಿ ಇರುವ ಅಂದ ಈಗ 19 ಮೂಜಿ ಜನ ಉಳ್ಳೆ ರಾತೆ ಇರಿಗ ದಾದಕ್ಕ ಕಜಿಪು ಎಂಗ್ ಸಾರಿಯ ಶೋಭಾ ಮುಲ್ಪ ತರಕಾರಿ ಸಾರು ಐಟೆ ರಡ್ಡು ಉಂಡೆ ಎಂಗೆ ಬಾಯಿ ಚಪ್ಪಂಡು ಉಪ್ಪಡಂಚಿ ಒಂದು ಅಡ್ಜಸ್ಟ್ ಮನ್ಪೊಡತ್ತ ನಮ್ಮಕ್ಲ ಬರ್ತೀರಿ ಉಂತಿಲ್ಲ ನಾನಲ್ಲ ಬರಡು ಏತು ಬರ್ಪೀರ ಆತ ಸಬ್ಸ್ಕ್ರೈಬ್ ಮಾಡ್ತಿರಡೆ ಬತ್ತಿನಾಕು ಹೊಸತು ಬರ್ತೀನಾಕು ಸಬ್ಸ್ಕ್ರೈಬ್ ಮನ್ಪಡವ 2 ಗಂಟೆ ಬಂದು 1 ಗಂಟೆ ಅಂಡು ಅದೆಲ್ಲ ಮಾತ್ರ ಸ್ಟಾರ್ಟ್ ಅದು ಇಪ್ಪಡು ಅಮ್ಮ ಹೆಂಗೆ ಗೊತ್ತಿಜ್ಜಿದಿ ಉಳ್ಳೆ ಮಗ ಉಪ್ಪುಲೆ ಪೋಡ್ಚಿ ಯಾನು ಪೋಪಿನ ಮನೆಟ್ಟು ಪೋರಲ್ಲಿರು ಅವು ಅಂಚೆನೆ ಹೊರ ಲೈವ್ಗೆ ಬರ್ತಿಂದ ಪೋಯರೆ ಮನಸ್ಸು ಅಂದು ಯಾನು ಬರ್ಪುಜ ಹಿಕ್ಕಿ ಇಡಿಯುವಂಥ ಜನ ಬರ್ತೀರಿ ಖುಷಿ ಅಂದರು ಎನ್ನ ಮೈಂಡ್ ಜನ ಜೊತೆ ಒಂದು ಯೂಟ್ಯೂಬ್ದು ಒಂದು ಕುಳಿದಾದ ಮನ್ಪುನಿ ನನ್ನ ಪ್ರೀತಿಯ ದೇವತೆ ಎಲ್ಲಿ ಹೋದಳು ಇನ್ನು ಪ್ರೀತಿಯ ದೇವತೆ ಈಗ ಬಂದಿದ್ಲು ದೀಕ್ಷಾ ಹೋದ್ರು ಪರಪು ಪೂಪುಜ್ಜಿ ಪೋತು ಜುಂಡು ಪರಬು ಇರ್ಬಾಜುಂಡು ಕವಿನ ಮಿತ್ತಾಜ ಪರಬು ಹೊಂಡ ನಿನಗೋಸ್ಕರ ಕೊಡಿರು ಬಾ ಹೆಂಚಿನೇನು ಇಲ್ಲ ಬಿಜ್ಜರ ಯಾರಿವಳು ನೀ ಬೇಗ ಬಾ ಎಲ್ಲಿರುವೆ ನೀ ಬೇಗ ಬಾ ಬರ್ಬಲ್ ಮುಡಿಯೋಚವ ಎನ್ನ ಚಾನೆಲ್ 2 ಲಕ್ಷ ಜನ ಉಳ್ಳಿರು ಮಗ ಲೈವ್ಡು ಅಂದಂದು ಇರ್ನ ಅಜ್ಜಿ ಕುಡು ಇರ್ನ ಪ್ರೀತಿಯ ದೇವತೆ ಇಲ್ಲ ನಿಜ ఆయన ಪ್ರೀತಿಯ ದೇವತೆ ಕೂಡ ನಿಂದು ದೈಡ್ಲು ಇಲ್ಲಾಗ ಪೋದು ಬರ್ತಾರ ಇಜ್ಜಿ ವನಿತ ಪೋತು ಜಿಲ್ಲಾಗು ಇಲ್ಲಾಗ ಪೋತಿಜಾನೆ ನಾನು ಎಲ್ಲನೇ ಅಮ್ಮನೊಟ್ಟಿಗೆ ಇಲ್ಲ ಯಾಪ ಪೋಪಿಗೆ ಗೊತ್ತಿಜಿ ಏನಲ್ಲಿ ನೋಡಿ ಓಲಾ ಕೂತಿಲ್ಲ ಕಾತಲ್ ಮಾತ್ರ ಉಂಟು ಅಲ್ಲಿ ನೀನು ಕೋಲ ಕೂತಿಲ್ಲ ಕಾತಲ್ ಹೊಲ್ತ ಅಲ್ಲೊಂದು ಬರ್ತಿಜ್ಜಿ ಇಂಕ ಅವೆಲ್ಲ ಪಾಪ ಅಡ್ಮಿಟ್ ಆತಲ್ಲ ಇಂಕು ಪ್ರೀತಿ ಇಲ್ಲಾಗ ಪೋದು ಅಜ್ಜಿಯ ಎನ್ನ ಮಿತ್ತು ದಾಯಾಜ ಪಾಡುವ ಮಾರ್ರೆ ಈ ಉಜ್ಜಿ ಧರ್ಮ ತಿಕ್ಕತ ಪಂಡದು ಇಲ್ಲಾಡುಲ್ಲ ಅವೇ ಪ್ರೀತಿಯ ದೇವತೆ ಇರೋ ತೊಂಜಾಂಡಿಯಾ ಶೋಭಾ ಇರೋ ತೊಂಜಿ ಲೈಕ್ಯಾ ಶೋಭಾ ಇರೋ ತೊಂಜಿ ಲೈಕ್ ಬಾ ಪಾಪ ಮೇರು ಬತ್ತಿತ್ತೀರಿ ಏನು ಗೊತ್ತಿಲ್ಲ ಯಾರನ್ನ ಪುದರ್ದ ಹಿಂಗೆ ಮಡತಿ ಪೋಪುಲ್ಯಾ ನಂದಿನಿ ಅಮ್ಮ ಮೇರು ವೆನ್ನೆ ಕೃಷ್ಣ ಎನ್ನ ಪುಲ್ಲಿಗೆ ಒಂಜಿ ಪೊನ್ನುಂಡ ಮಗ ಯಾನವ
ಯಾನವ ಪಲ್ಯ ಅಜ್ಜಿರಿಗೆ ಇರ್ನ ಪುಲ್ಲಿಗೆ ಯಾನವ ಎಂಚೂರು ದುಂಬು ಪೋಡು ಎನ್ನಿನಿ ಎನ್ನ ಮೆಗ್ಗಿ ಕವಿ ಬುಡ್ಪಲ ಇಜ್ಜಲು ನೆರ್ಪು ನೆಟ್ಟು ಇಜ್ಜಿಜಿ ಯಾ ನೆರ್ಪುಜಿ ಪೋ ಏರವ ಪುಲ್ಲಿ ಬಲೆ ಬಲೆ ಲೈಕ್ ಕೊರ್ಲೆ ನಿಖಿಲ್ದ ಅದೇ ಮೀನಿನ ಮಾರ್ಕೆಟ್ಗೆ ಹೋದಿನಾಯ ಶೋಭಾಲ ಇಲ್ಲ ಅಂದ ವನಿತಾ ವನಿತೆಲ್ಲ ಶೋಭಲ ಮೀನಿನ ಮಾರ್ಕೆಟ್ಗೆ ಹೋದ್ ಬಲೆ ಬಲೆ ಲೈಕ್ ಲೈಕ್ ಅದಕ್ಕೆ ಎರಡು ಕೇರ್ನಿಯಾ ಅತ್ತೆ ಅನ್ನ ಪೂಜಾರಿ ಎಂಚೊಲ್ಲರಕ್ಕ ಅಮ್ಮ ಉಳ್ಳಿರಿ ಎಲ್ಲಾನು ಲೆತಂಪೋಪೆ ಗೊತ್ತಂಡೆ ಆಪ್ರೇಷನ್ ಮಾತ್ರ ಲೆತಂಬರ್ಪೆನು ಇತ್ತ ಕುಳ್ಳುಂಡ ಕಾಸು ಹಾಪುಂಡಿ ಅವು ಟೆಸ್ಟ್ ಕೊಂತೀರು ಅಮ್ಮನ ಅದೇತದು ನನ್ನ ತೂಗೋಡು ಹಾಯ್ ಮೆಂಬರ್ ಎಂಚೊಲ್ಲರು ಇಂದೇ ಅನ್ನ ಪೂಜಾರಿ ಒಂಜಿ ಲೈಕ್ ಮೆಂಬರ್ ಲೈಕ್ ಹಾಸ್ಪಿಟಲ್ ಅಂದಿ ಮೆಂಬರ್ ಹಾಸ್ಪಿಟಲ್ ಓ ಅಜ್ಜಿ ಬಸ್ ಸ್ಟ್ಯಾಂಡ್ಗೆ ಬೋಲಿ ಪೊಣ್ಣು ನಾಡ್ರೆ ಓಡೆ ದುಂಬು ಬೋಪುನಿ ಯಾಕ್ರಿ ಆರಾಮಿಲ್ಲ ಏನ್ರಿ ಅಕ್ಕ ಇಲ್ಲ ಅಮ್ಮ ಹಾಸ್ಪಿಟಲ್ ಅಡ್ಮಿಟ್ ಆಗಿದ್ದಾರೆ ಹಾಗೆ ನಾನು ಬಂದು ಕೂತ್ಕೊಂಡು ಈಗ ನನಗೂ ಕೂಡ ಲೈಕ್ ಕೊಡಿ ಆಯಿತಾ 22 ಲೈಕ್ ಇರೋದು ಎಲ್ಲಿ ಹೋದ್ರಿ 3 ಲೈಕ್ ಬರಬೇಕು ನನಗೀಗ ನಿಮ್ಮದು ಮತ್ತು ಅನ್ನೋದು ಮತ್ತು ಇನ್ನೊಬ್ಬರದು ಅಜ್ಜಿ ಪ್ರಾಯ ಅನ್ನೇ ಬರ್ತೀರಿ ಅಜ್ಜಿ 2 ಲಕ್ಷ ಏರಿ ಅಜ್ಜಿನ ನನ್ನೊಂಜಿ ಅವತಾರ ಓಂಡು ಸೂಪರ್ ಆಪರೇಷನ್ ಆನಾಗ ಲೆತ್ತೊಂದು ಬಲೆ ಇಜ್ಜಿಂದ ಪೊಕ್ಕ ಅಂದಿ ಸತ್ಯ ಎಂಕ ಆ ಒಂದು ಇಜ್ಜಿ ಎಂಕ್ಲು ಹುಷಾರಿಜ್ಜಿ ಸೂಪರ್ ಸಪೋರ್ಟು ಥ್ಯಾಂಕ್ ಯು ಮೆಂಬರ್ ಅನ್ನ ಇರೇ ಎಂಕ್ ಲೈಕ್ ಕೊಡ್ತಿದ್ದಾರೆ ಕೊರಿಯರ್ ಲೈಕ್ ತೋಜನಕ್ಕ 24 ತೋಜನ್ ಪ್ರವೀಣ ಊಟ ಕೆ ಲೈಕ್ ಕೊಟ್ರ ಊಟ ಮಾಡಿ ಕುತ್ಕೊಂಡಿದ್ದು ಟ್ಯಾಬ್ಲೆಟ್ಸ್ ನನಗೆ ಹುಷಾರಿಲ್ಲ ನನಗೆ ಕೂಡ ಶೀತ ಜ್ವರ ಹಾಗೆ ಊಟ ಮಾಡಿದೆ ನಾನು ಕೊಟ್ಟೆ ಕೊಟ್ರ ಗೊತ್ತಾಯ್ತು ನೀವು ಕೊಟ್ರಿ ಅಂತ ಪ್ರವೀಣನ್ನ ನಮಸ್ಕಾರ ಅದು ಅಜ್ಜಿ ಫಸ್ಟ್ ಈರಾಲೆ ಮದುವೆ ಅಂದಂದ ಅಜ್ಜಿ ಫಸ್ಟ್ ಅವಡು ಬಡಾಪುನು ಮಾರ ಓನು ಯಾರಿಗೆ ಆರಾಮಿಲ್ಲ ರೀ ನಮ್ಮ ಅಮ್ಮಂಗೆ ಕಾಣ್ತಾರಾ ನಮ್ಮ ಅಮ್ಮನಿಗೆ ಆರಾಮಿಲ್ಲ ಓವು ಅಂಡಲ್ಲ ಹಾಸ್ಪಿಟಲ್ನ ಬೇರೆ ಅತ್ತೆ ನಿಜಯೇ ಬೊಚ್ಚಿ ಏರಿಗಳ ದಾಲಾರ ಬಲ್ಲಿ ನಮಸ್ತೆ ಅಣ್ಣ ಇತ್ತೆ ಅಜ್ಜಿ ಬರ್ಪುಜಿ ತುಲೆ ಅವನ್ನೇ ಇಜ್ಜಿಯ ಅನ್ನನ್ನೇ ಪುನಗಲ ಅಜ್ಜಪ್ಪು ನಾನು ಈಗ ಊಟಕ್ಕೆ ಬಂದಿನ್ರಿ ಹೌದಾ ಏನು ಊಟ ಮಾಡಿದ್ರಿ ಹಾಂ ಎಂಕ ಅನ್ನನ್ನೇ ಪಂದು ಗೊತ್ತಾಂಡ ಅಜ್ಜಿ ಅಂದ ನಿಗೆ ಗೊತ್ತಾಂಡ ನೂದು ಲೈಕ್ ಮಲ್ಪೋಡು ಇನಿ 25 ಲೈಕ್ ಆಂಡಕ್ಕ ಅಂದ 25 ಲೈಕ್ ತೋಜೊಂದುಂಡಿಯಾ ಓಯ್ ಶೋಭಾ ಮೇಡಮ್ ಯಾನು 10 ಮಾರ ಅಜ್ಜಿ ಪೊಕ್ಕಡೆ ದಾಯಿ ದುರ್ಪಾಡುವರು ಮುಲು ಒಂಜಿ 5 ಬರಿಯರ ಅಜ್ಜಿ ಬಿಸಿ ನೀರು ಕುಡೀರಿ ಕುಡ್ದೆ ಬಿಸಿ ನೀರು ತಂದೆ ಕುಡ್ದೆ ಮತ್ತು ಟ್ಯಾಬ್ಲೆಟ್ ಉಂಟು ಟ್ಯಾಬ್ಲೆಟ್ ಕೊಟ್ಟಿದ್ದಾರೆ ಟ್ಯಾಬ್ಲೆಟ್ ಕುಡಿತೇನೆ ಕುಡ್ದೆ ಸಿಲ್ವರ್ ಜುಬ್ಲಿ ಮದುವೆದ MK ಯು ಲೈಕ್ ಕೊರಿಯರ್ ಶೋಭಾ MK ಬಕ ಅನ್ನೊನ್ನೆ ಹಾಕೊಂಡು ನಮ್ಮ ಮಕ್ಕಳು ಉಂಡದು ನಮ್ಮ ಕೇಂದ್ರ ಇಜ್ಜಿಯ ಪಾಪ ಕೊರ್ಪೇರು ಹಾಕೊಂಡು ಗೊತ್ತಾನೆ ನಮ್ಮ ಮಕ್ಕಳೇ ಕೊರ್ಪು ಸೇರು ಎಂಕಲ್ಲ ಪ್ರವೀಣ್ ಲೈಕ್ ಕೊರ್ತೀನಿ ಅಜ್ಜಿ ಅವ ಅನ್ನನ ಅಜ್ಜಿ ಒತ್ತಿಜ್ಜಿ ಅವನಿದ್ದ ಏರು ಪಂಡದು ಅನ್ನನ ಇವರ ಯಾನ್ ಅಮ್ಮನೇ ಇಟ್ಟು 15 ದಿನ ಇತ್ತೆ ಹಾಸ್ಪಿಟಲ್ KMC ಅಂದೆ KMC ಇಲ್ಲ ಮಸ್ತ್ ಕಾಸ್ಟ್ಲಿ ತೇ ಅನ್ನೇನೆ ಅಜ್ಜಿ ಇತ್ತೆ ಅಜ್ಜಿ ಬರ್ಪುಜಿ ಓ ಅಜ್ಜಿ ಒಂಚೂರು ಬಲೆ ತುಕ ಅನ್ನೋನ ಒಂಚೂರು ಪಾತಿರ್ಲಿ ಅಜ್ಜಿ ಬೆಲೆ
ಪೋರೆ ಅಜ್ಜಿ ಎಂಕದಾಯೆ ಉಪ್ಪಡು ಪಾಡ್ರೇರು ಒಂದು ತಕ್ಕ ಪಂಡ್ರೆ ಪೂಜ ಅಬ್ಬಿ ಅಜ್ಜಿನ ಒಂದು ಉಪ್ಪಡು ಪಾಡ್ರೆ ಆಪುಂಡೆ ಇರೇಗಲ್ಪ ಗುಜ್ಜೆ ತಜಪೆರಾವು ಕುಲ್ಲದಿದ್ದಾರೆ ಮರಾಠ ಪೆಲ ಕೈ ಉಂಡ ದೆತ್ತದು ಕೊರ್ಲಿ ಅಜ್ಜಿ ದೆಪ್ಪು ಇತ್ತೆ ಅಜ್ಜಿ ಇಜ್ಜಿ ಅಂದ ಅಜ್ಜಿ ಹೋಲಿ ಇರ್ತಕ ಅಜ್ಜಿ ಬಲೆ ಒಂಚೂರು ಅನ್ನ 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 ಅನ್ನಲ ಈರ್ಲ ಪೊಡವೆ ಅಜ್ಜಿಲ ಪೊಡು ಒಟ್ಟಿಗೆ ಸಾರಿ ಅನ್ನ ಶೋಭಾ ಮೇಡಮ್ ಮೊದಲ ನಿಮ್ಮ ಸೈಡ್ ಕೋಲ್ಡ್ ಜಾಸ್ತಿ ಈಗ ಎಲ್ಲಿ ಕೋಲ್ಡು ಕೆ ಇಲ್ಲ ಈಗ ಸ್ವಲ್ಪ ಸೆಕೆ ಜಾಸ್ತಿ ಅಂದರೆ ಸೆಕೆ ಮತ್ತು ಕೋಲ್ಡು ಎಲ್ಲ ಮಿಕ್ಸ್ ಆಗಿ ವೆದರ್ ಚೇಂಜ್ ಆಗಿದೆ ಹಾಗೆ ಸ್ವಲ್ಪ ಆ ಥರ ವನಿತಾ ಮೇಡಮ್ ದಾದ ಸ್ಪೆಷಲ್ ಅರೆಗೆ ದಾದ ಸ್ಪೆಷಲಿ ವನಿತಾ ನಿಕ್ಕೆ ದಾದ ಸ್ಪೆಷಲಿಯಾ ವನಿತಾ ಅಜ್ಜಿ ಬಲೆ ತುಕ ಅಜ್ಜಿ ಬರಡು ಅಜ್ಜರ್ನ ಕತೆ ಬರ್ತಿದ್ದು ಅಲ್ಲ ತುಲ ಅಜ್ಜಿ ಕತೆ ಪೋಣಿತ್ತು ಅಜ್ಜರ್ನ ಕತೆ ದಾನೆ ಮಗ ಎಂಚೊಲ್ಲ ಓ ಅಜ್ಜರ ಇರ್ನ ಬೊಡೆದಿ ಬರ್ತಿತ್ತು ಓಡೆ ಪೋಣಿ ಇರ್ನ ಬೊಡೆದಿ ಎಂಚೂರು ಬೊಕ್ಕ ಬರ್ಪೆ ಇಲ್ಲ ಕಾಲ್ ಮಾಡ್ಬಿಡು ಉಂತಲು ಇಜ್ಜಿ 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 ಇರು ಉಂತೊಡೆ ಅವಳು ಅಜ್ಜಿ ಪೋಡು ಹಾಂ ಅಜ್ಜರು ಬರ್ತೀರಿ ಕೆ ಫಿಲ್ಮ್ ಲೈಕ್ ಕೊಡ್ತೀರಿ ಶೋಭಾ ಇತ್ತೆ ಅಜ್ಜಿ ಬರ್ಪುಡು ಇಜ್ಜಿ ಅಜ್ಜರು ಬೈದಿರಿ ಅಜ್ಜರ ಕತೆ ಬೈದಿನಿ ಇತ್ತ ಎನ್ನ ಪುಲ್ಲಿ ಒಲ್ಪ ಉಲ್ಲಲು ಒಲ್ಲೇರು ಇರ್ನ ಪುಲ್ಲಿ ಪುರ ಮುಲ್ಲೆಲ್ಲೇರಿ ಅಜ್ಜರ್ನ ಕತೆ ಲೈಕ್ ಕೊರ್ಲೆ ಈ ಅಂದ ಅಜ್ಜಿರ್ನ ಕತೆ ಲೈಕ್ ಕೊರ್ಲೆ ಒಂಚೂರು ಇರ್ನ ಕತೆ ಬಕ್ಕೇನ್ಗ ಸುರುಡು ಒಂಜಿ ಲೈಕ್ ಇತ್ತೆ ಎನ್ನ ಕತೆ ಕೇಳಿ ಇತ್ತೆ ಪರವೇ ಬತ್ತಿ ಯಾರತ್ತು ಮರ ಇರತ್ತಿಯೇ ಹಾಯ್ ಗುಣಕರ್ ಕಾರ್ಲ ಹಾಯ್ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇತೆ ಗುಣಕರು ಅಜ್ಜರ್ನ ಕತೆ ಎನ್ನ ಮೋಕೆದ ಪುಲ್ಲಿಯೋಲ್ಲಲ್ಲಿ ಕವಿತಾ ಯಾವಂದು ಏರ್ದು ಹೆಚ್ಚು ಅಜ್ಜರ್ನ ಕತೆ ಪ್ರವೀಣನ್ನೇ ಅಂದ ಗುಣಕರ್ರು ಲೈಕ್ ಕೊಡಿ ಲೈಕ್ ಕೊಡಿ ಅಂತ ಎಂಕ ಇತ್ತೆ ಪಾವ್ ಬಾಜಿ ಅಬ್ಬಾ ಭಯಂಕರ ಮೊದಲೇ ಕೊಟ್ಟಿದ್ದೀನಿ ಲೈಕ್ ಥ್ಯಾಂಕ್ ಯು ಲೈಕ್ ಕೊಟ್ಟವರಿಗೆ ಎಲ್ಲರಿಗೆ ಧನ್ಯವಾದ ಮತ್ತು ಥ್ಯಾಂಕ್ಸ್ ಅಪ್ಪಂಡ ಒಂದು ಅನ್ನೆ ಆಯನೆ ಕಿಶೋರ್ ಹಾಯ್ ಬುಕ್ಕ ಕಿಶೋರ್ ಹಾಯ್ ಬೊಕ್ಕ ಹಾಯ್ ಪನೋಡು ಎಂಚೆಲ್ಲರು ಕಿಶೋರ್ ಲೈಕ್ ಕೊಡಿ ಶೋಭಾ ದಾದೆಯ ಶೋಭಾ ಆಲು ಸೂಪರ್ ಥ್ಯಾಂಕ್ ಯು ಕೆ ಲೈಕ್ ಕೊರಿಯ ಅಕ್ಕ ಓಕೆ ಗುಣಕ ಥ್ಯಾಂಕ್ ಯು ಶೋಭಾ ಪಣ್ಣಗ ಎಂಕುಲು ಡೌಟ್ ಬರ್ತದೆ ಅನ್ನೆ ಅಂದು ಏನಾನ ಅಜ್ಜರು ಬನ್ನಿ ಈ ಅಜ್ಜರ್ಲಕ್ಕ ಬೆತ್ತನ ಅಜ್ಜರ್ಲಕ್ಕ ಬತ್ತೀನಿ ಏರಿಯಾ ನನ್ನ ಅಜ್ಜರ ಬನ್ನಿಗೆ ವಿಕ್ಸ್ ಇಲ್ಲೇ ಅಂತ ತಗೊಂಡು ಇಲ್ಲ ಎಮ್ಕೆ ನಾನು ತರಲಿಲ್ಲ ಅವನ ಸಂಡೆ ಕವು ಅನ್ನಗೂ
ಅದು ಮಿಕ್ಸಿ ಇಲ್ಲ ತರಲಿಲ್ಲ. ಅಜ್ಜಿರು ಪೋಯರು ಅಜ್ಜರು ಪೋಯ ಕಿಶೋರ್ ಈರುಂಡಾರ ಯಾನು ಉಂಡೆ ಕಿಶೋರ್ ಒಂಜಿ ಲೈಕ್ ಕೊರು ಯಾನು ಅಂಚಪುರ ಐಡಿ ಚೇಂಜ್ ಮಲ್ಪುಜಿ ನಮ್ಮ ಒಂಜಿ ಐಡಿ ಅವು ಕರೆಕ್ಟ್ ಈತ ಒಂಜ ಕೇಶವನ್ನೇ ಬತ್ತಿನ ಅಂದು ಪ್ರವೀಣ್ ಅಜ್ಜೇರು ಬತ್ತೀನಿ ಇಜ್ಜೇರಿ ಇತ್ತೆ ಬರಡು ಕಿಶೋರ್ ಒಂಜಿ ಲೈಕ್ ಕೊರ್ಲೆ ಅಜ್ಜಿಗಿಲ ಅಜ್ಜರಿಗಿಲ ಅಜ್ಜಿರ್ಲ ಎಸ್ಬೇಕು ಬಲ್ತೇರಕುಲು ಅಜ್ಜಿರ್ಲ ಬಲ್ತೀರಿಯಾ 10 ಜನ ಹೈಡ್ರಲ್ಲಿ ಲೈಕ್ ಕೊರ್ಲಿ ಪ್ಲೀಸ್ ಅಂದೆ ಡಿಗ್ಲು ಬತ್ತೇಜ್ ಪಾತೇಜ್ ಮಲ್ಲೇಜ್ ಲೈಕ್ ಕೊರಾತೆ ಅಂಚಿನ ಅಭ್ಯಾಸ ಇಜ್ಜಿ ಐಡಿ ಚೇಂಜ್ ಅಂದ ಕೆ ನಮ್ಮ ಬೆಳದಿಂಗಳ ಕೈಯಲ್ಲಿ ಗೊತ್ತಿಲ್ಲ ಕೆ ನಾನು ಹೋಗಿಲ್ಲ ಅವರ ರೈಲಿಗೆ ಲೈವಿಗೆ ಇಲ್ಲ ನಿನ್ನೆ ಬಂದಿದ್ರು ನಾನು ಲೈವಿಗೆ ಹೊರಕೋರಿಯ ಲೈಕ್ ಆವು ಅಂಚನೆಪ್ಪಾಡು ನನಗೆ ಹೊರಡಿಸಿ ಒಂಜೆ ಬರ್ತೀನಿ ದಿನಕ್ಕೆ ಅವೇ ಕಿಶೋರ್ ಹೋಲ್ತಾ ಏರ್ತು ಪೇರು ಏರ ತೂತು ಸೇರು ದಾಲಾಪುಜಿ ಇಜ್ಜಿ ಏನ ಆಸ್ಪತ್ರೆಡುಲ್ಲ ಓ ಆ ಡ್ಯೂಟಿ ಮಾರ್ರೆ ಅನ್ನ ಯೋ ದೇವರೇ ರೇತಣ್ಣಗಳ ಕಾಲ್ ಬರೋದುಂಡು ಇತ್ತದೆತ್ತನ ಕಟ್ಟಾಪು ವನಿತಾ ಮೇಡಮ್ ಕಟ್ಟಾಪು ನಮ್ಮ ಕುಡ್ಡ ಓ ಈ ಕುಡ್ಲನಾ ಕಿಶೋರು ಓಕೆ ಪಲ್ಲೆ ಅನು ಅನ್ನ ಪ್ಲೀಸ್ ಲೈಕ್ ಸಬ್ಸ್ಕ್ರೈಬ್ ಮೈ ಸಪೋರ್ಟ್ ವಾಚ್ ಮೈ ಆಲ್ ಫಿಲ್ಮ್ಸ್ ಓಕೆ ಕೆ ಫಿಲ್ಮ್ಸ್ ಅವರಿಗೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ 26 ಲೈಕ್ ಡನ್ ಥ್ಯಾಂಕ್ ಯು ಬತ್ತನ್ ಅಜ್ಜಿ ಅನ್ನು ಅನ್ನೆ ಸೊ ಇತ್ತ ಇಜ್ಜೇರ್ ಒಲ್ಪ ಹಾಸ್ಪಿಟಲ್ ಏಜೆ ಅಜ್ಜೆ ಪ್ರವೀಣ್ ಅನ್ನೆ ಎಂಗೆ ಗೊತ್ತಾಯಿಲ್ಲ ಮಕ್ಕಳು ಅದನ್ನ 2 ಜನ ನಾಟಕ ಬಂತಂದು ಎರಾ ಬೈದೇರು ಅಯ್ಯೋ ಟಾರ್ಗೆಟ್ ಎನ್ನು ಓಲ್ಪಕ್ಕ ಯಾನು ಏಜ್ ಯಾನು ಸುರತ್ಕ ಕುಡ್ಲ ಯಾನು ಏಜ್ ಇಡುಪ್ಪುನು ಬೇಲೆಡತ್ತು ಹಾಸ್ಪಿಟಲ್ ಉಳ್ಳೆ ಅಮ್ಮನ ಅಡ್ಮಿಟ್ ಬಂದೆ ಓಯ್ ಶೋಭಾ ಮೇಡಮ್ ಅಕ್ಕ ಮುಸ್ರಿ ಏರಿಯ ಮುಸ್ರಿ ಓಯ್ ಶೋಭಾ ಮೇಡಮ್ ದಾದಾ ಮೇಡಮ್ ಶೋಭಕ್ಕ ಅಕ್ಕ ಕೊಟ್ಟಿ ಶೋಭಾ ನಿನಗೆ ಕೊಟ್ರಂತ ಈ ಮೇಡಮ್ ಎನ್ನ ದಾಯ ತರೆಟುಮ್ಮ ಟಾರ್ಗೆಟ್ ಪಂಡ್ರ ಪೂಜೆ ಏರಿ ಬಂದು ನಾಟಕ ಬಂತ ಬರ್ಪೇರು ಅಜ್ಜಿ ಐಡಿ ಇತ್ತ ತೋಜಾಡು ಓ ಅಂಚನ ಯಾನು ಈರು ಏಜೆಡು ಡಾಕ್ಟ್ರ್ ಎಂಚಿನ ಇರು ಈ ಏಸನ್ ಪೂರ ಇರು ಡಾಕ್ಟ್ರ್ ಮನ್ಪುನ ಮಾರ ಡಾಕ್ಟ್ರ್ ಒಂಜಿ ಮೋಲ್ಡ್ ಕಲೆ ಉಂಡಿ ಡಾಕ್ಟ್ರ್ ನಕ್ಲಿಗ್ಲ ಒಂಜಿ ಐತ ಅಕಲ ಆಯ್ನ ಒಂಜಿ ಸ್ಥಾನ ಉಂಡು ಮಾರ ಯಾನ್ ಡಾಕ್ಟ್ರ್ ಯಾರು ಓಡೆ ನಮ್ಮ ಅಕಲಜ್ಜಿ ಅಕಲ ಡ್ಯೂಟಿ ಮನ್ಪೇರು ಅಜ್ಜಿರ್ಲ ಬಲ್ತೇರು ಎಂಕು ಡೌಟು ಅಜ್ಜಿನಕುಲು 2 ಜನ ಬಲ್ತೇರು ಹಾಕೊಂಡು 2 ಜನ ಅಜ್ಜಿನಕುಲು ಬೈತಿತ್ತೇರು ಟಾರ್ಗೆಟ್ ಬಂತಂದು ಬೈದೀನಿ ಅಜ್ಜಿಲ್ಲ ನಿಮ್ಮದು ಒರಿಜಿನಲ್ ಅಕೌಂಟು ಹೌದು ನಂದು ಒರಿಜಿನಲ್ ಅಕೌಂಟು ಈ ಶೋಭಾ ಮೇಡಮ್ ದಾದ ಅನ್ನ ಅಜ್ಜಿ ಮಲ್ಪುನು ಅಜ್ಜಿಗೆ ಎನ್ನವೇ ರಾಗ ಬಾಜೆಲ ಬರ್ತು ಜೆಪ್ಪು ಅಂದು ವನಿತಾ ಮೇಡಮ್ ದೂರ ಪೋಯರು
అజ్జి చెప్పులే పోలే ఓ అజ్జి కుడు లైట్ తెక్కే డాక్ అక్క డాక్టర్ నైట్ ఇది పాడు నందు యాన్ డాక్టర్ నైట్ పాడు యాన్ సిఐడి ಮನಿ ಒಲ್ಲರು ಬೊಕ್ಕ ಇದಾನೆ ಮನಿ ಪೂಜೆರು ವಾನಿ ಒಲ್ಲರು ಕನ್ನ ಚಾಬೋಡ ವನಸ್ ಮಲ್ಪುನಿ ಇತ್ತಿನ ಕೂತೋಜಗ ಕನ್ನ ಇಜ್ಜ ಕವಿ ಎಂಗ್ಲೇನ ಬುಡ್ದು ವನಸ ಅಂದು ಮಾರೆ ಕನ್ನ ಬನ್ನಗ ಸತ್ಯವಂಪೆ ಕನ್ನ ಬನ್ನಗ ಮಸ್ತ್ ಆಸೆ ಒಂದು ನಿಂಕ್ ಬೂಡು ಬೂಡು ಸಾರಿ ಹೆಂಗೆ ಕಾಲ್ ಮಂತಂದಿಲ್ಲೇರು ಏನು ಮತ್ತೆ ಕಾಲ್ ಮನ್ಪೇರ ಆಪಿರ ಮನ್ಪೇನ್ ಬೊಕ್ಕ ಆಂಟಿ ಮಂತೇರು ಪ್ರವೀಣ ಮಂತೆ ವಿಜತ್ ಮಂತೆ ಏನು ಲೈವ್ ಉಡುಲ್ಲ ಹೆಂಗೆ ಲೈವ್ ಕಟ್ ಮಂತಲ್ಲ ಅರ್ಧಡೆನ ಒಂದು ಪೋಪುಡು ಐಕೆ ಪಿರ ಮನ್ಪೆ ಮಾತೆರೆಗ್ಲ ಕಾಲ್ ಒಬ್ಬ ಶ್ರೀಹರಿ ನಮಸ್ತೆ ಮಾರ್ರೆ ಲೈಕ್ ಡನ್ ಥ್ಯಾಂಕ್ ಯು ಪ್ರವೀಣ ಒಳ್ಳೆ ಪ್ರವೀಣ ಇತ್ತಿನ ಕುಲು ಪೋತುಜೇರು ಅಂದು ಉಲ್ಲೇರು ಮಾತ ಶ್ರೀಹರಿ ನಮಸ್ತೆ ಮಾರ ಲೈಕ್ ಡನ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ನಿಕ್ಲೆ ಬಲ ಅನ್ನ ಬೋಡ ಏರಿದ ಬಡ ನಗ ಏರಿಯಲ್ಲ ತೀರದು ಒಟ್ಟಾರೆ ಉಣ್ಪುನೆ ಕನ್ನ ಉಂಡ ಬಲೆ ಆರೆ ಕೊಂಚ ಅನ್ನು ಕೊಂಚಿ ಕನ್ನ ಕೊಡ್ಲೆ ಮಾರ್ರೆ ಕಿಶೋರು ಅಕ್ಕ ಅಮ್ಮ ಇಂಚ ಉಳ್ಳೇರು ಕೇನರೆ ಪೋನೆ ಮದತಿನಿ ಅದಿಪ್ಪು ಅನ್ನಂದು ಅಮ್ಮ ಉಳ್ಳೇರಿ ಅಮ್ಮ ಪಂಡ ಆಪ್ರೇಷನ್ ಆತಿಜಿ ಆಪ್ರೇಷನ್ ನನ್ನ ಒಂದು ಐಂದಿನ ಬಿಡ್ದು ಯಾನು ಎಲ್ಲ ಡಿಸ್ಚಾರ್ಜ್ ಮಂತ ಪೋಪೆ ಆಪ್ರೇಷನ್ ಅನ್ನಾಗ ಬರ್ಪೆ ಒಕ್ಕಡೆ ಕುದನ ಏನಕ್ಕೆ ಬೊಕ ಮುಲ್ಪನೆ ಅನ್ನು ಅನ್ನ ಪುಲಿ ಮುಂಚಿ ಬಡೆ ಪುಲಿ ಮುಂಚಿ ಕೊರ್ಲೆ ತಿನ್ಪೇರು ಶೋಭಾ ದಾದ ಶೋಭಾ ತೆಲ್ಪುನಿ ಇನ್ನು ಸ್ವರ ದಾನೆ ಸ್ವರನ ಎಂಕ್ ಶೀತಾತನ್ ಎಂಕ ಜ್ವರ ಬರೋದಿತ್ತಡೆ ಕಡೆ ಶೀತ ತೆಮ್ಮ ಬರೋಡಿತ್ತು ಸಿರಪ್ ಮರದ ಕಂತೆಯಾನು ಎಂಚಿಂಡಲ ಅಪ್ಪುಂಡು ಎಂಚಿನ ಲೈಕ್ ಕೊಡಿ ಅವ್ರ ಟಾರ್ಗೆಟ್ 50 ದಾದಾ ಶೋಭಾ ದುಪ್ಪು ಬಲೆ ಕನ್ನ ಚಾವಡ ಅರೆ ಅನ್ನೊಂದಂಗೆ ಮುಟ್ಟ ಬುಲಿಪಿನಿ ಶೋಭಕ್ಕ ಅವು ತೆಲಿಪಿನಿ ಅಂದಂದ ಅಲ್ಲಿ ಬೀಳ್ತೀನಿ ಅಕ್ಕಳಿತ್ತ ಟಾರ್ಗೆಟ್ ಉಂಡು ಎಂಗನ ಟಾರ್ಗೆಟ್ ಉಂಡು ಅಯ್ಯುವಾಗ ಯಾನು ಮುಪ್ಪಗು ಯಾನು ಮುಪ್ಪ ಯಾವ ಅನ್ಕೊಂಡು ಮುಪ್ಪಗೆ ಯಾವ ಜಾಸ್ತಿ ಪುಚ್ಚಿ ಬುಲಿಪಿನಿ ಶೋಭಕ್ಕ ಹತ್ತು ಕವಿ ಅಜ್ಜಿ ಅನ್ನ ಅಂದು ದೊಂಬೈಲು ಅಲ್ಪ ಈಸ್ಟ್ ವೇಸ್ಟ್ ಅಲ್ಪ ಐವ ಪೂಜಿನ ಬುಲಿಪುನಿಗೆಲ್ಲ ಐವ ಪೂಜಿನ ಓ ಒಂದೇ ಶೋಭಾ ಮೇಡಮ್ ಓ ಅಂದಿಗೆ ಮುಪ್ಪ ಟಾರ್ಗೆಟ್ ಮುಪ್ಪ ಮುಟ್ಟಪ್ಪಣ್ಣ ಮೂಜಿ ಬತ್ತಡ ಮುಪ್ಪ ಆಪು ಅಜ್ಜೆ ಪ್ರವೀಣ ಅನ್ನತೆ ಅಂದಂದ ಅಜ್ಜೆ ಪ್ರವೀಣ 7 ಜನ ಲೇರು 5 ಒಂಚೂರು ಬರ್ತದ್ದು ಸ್ಟಾರ್ಟ್ ಮಾಡ್ತಾರೆ ಎಣಿಕಲ್ಲ ಅಜ್ಜನ ಕತೆ ಅಜ್ಜಿ ಕತೆ ನನ್ನ ಪುಲ್ಲಿ ಕತೆ ಅಮ್ಮ ಯಾನವ್ರು ಕೊಲ್ಬೆ ಹೆಂಗೆ ಸ್ವಲ್ಪ ಗಾಳಿ ಬುಡುಚಿ ಅಮ್ಮ ಯಾನವ್ರು చెప్పు ನೀನು అవును ತಲೆಪತ್ತವಳು ಹೆಂಗೆ ಗಾಳಿ ಹೆಂಗೆ ಬುಡುಚಿ ಫುಲ್ಲರ ಯಾನು ಒಂಚೂರು ಉಂತಲ್ಲ ಹೆಂಗೆ ಫ್ಯಾನ್ದ ಗಾಳಿ ಬೂರು ಒಂದಿಜ್ಜಿ ಐಕೆ ನೆಟ್ಟೆ ಕೊಲ್ವೆ ಅಲ್ಪ ಗಾಳಿ ಬೂರು ಮೂಲೆಂಟೆ ಗಾಳಿ ಬೂರು ಓಕೆ ಇತ್ತ ಸರಿಯಾದ
ಅನ್ನ ಪ್ರಾಮಿಸ್ ಮಾಡಲಿ ಈ ಅಜ್ಜಿ ಹತ್ತದು ಅಡ್ರೆಸ್ ಕಡಪುಡಿ ವನಿತಾ ಮೇಡಮ್ ಶೋಭಾ ಮೇಡಮ್ ಏಡ ಪ್ರಾಮಿಸ್ ಯಾನ್ ಹತ್ತಿ ಅಜ್ಜಿ ಅಂದು ಕರೆಕ್ಟ್ ಬಲೆ ಬಲೆ ಲೈಕ್ ಕೊರಲಿ ಅಯ್ಯೋ ಚಳಿ ಆಪುಂಡಿ ಏರಿಗೆ ಚಳಿ ಆಪು ಎಂಕ್ ಸೆಕೆ ಒಂದುಂಡು ಮಾರ್ರೆ ಮಸ್ತ್ ಸೆಕೆ ಒಂದುಂಡು ಎಂಕ್ ಮಾತ್ರೆ ಪರಿಯತ್ತ ಅಂಚನಂದು ಸೆಕೆ ಚಳಿ ಅದು ಸೆಕೆ ಒಂದು ನಿಂಗೆ ಫ್ಯಾನ್ದ ಗಾಳಿ ನಾಟ ಒಂದು ಮಾರ್ರೆ ದಾನಿ ಮೂಲು ತೂಲೆ ಮಾರೆ ಪಾಪ ಏಜನ ಪೇಷಂಟ್ನ ಕೂಲೆ ಒಂದು ಇದು ಹೆಂಗಲ್ಲ ಬೇತಕಲ್ಲ ಎನ್ನ ಅಮ್ಮ ಅಂಚ ಬೆಂದರು ಪೋಯರು ಮುಲ್ ಪೂರ ತುಲೆ ಪೂರ ಬೆಡ್ ಖಾಲಿ ಪೂರ ಡಿಸ್ಚಾರ್ಜ್ ಆದ ಪೋಯರು ಐಕೆ ಯಾನ್ ಬತ್ತು ಮುಲ್ಕುಲು ಒಂದೆ ಇನ್ನು ಫುಲ್ ಪೇಸ್ ತೋಜುಜಿ ಎಂಕ್ ತೋಜರೆ ಆ ಒಂದುಜ್ಜಿ ಎಂಕ್ ಶೀತ ಆತದ ಏನ ಕಣ್ಣು ಮನ ಪೂರ ತರ ಆತದ ಐಕ್ ಬರ್ಚಿ ಇಂದು ಎಂಕ್ ಶೀತ ಆತದ ಐಕ್ ಯಾನ್ ಇಲ್ಲ ಪೋಯ್ಬೇಕು ಯಾನ್ ಫುಲ್ ಪೇಸ್ ತೋರಿಸ್ಪವೆ ಅವೇ ಬೇಜಾರು ಮನ್ಪೊರ್ಚಿ ಎಲ್ಲಕ್ಕೆ ಬನ್ನಿ ಮಾತಾಡಿ ಲೈಕ್ ಕೊಡಿ ಈಗ 5 ಜನ ಇರೋದಾ ಲೈಕ್ ಕೊಡಲಿಕ್ಕೆ ಈ 5 ಜನ ನೀವೇ ಅಲ್ವಾ ಅದು ಬೇರೆ ಬರಲಿಲ್ಲ ಯಾರು ಕೂಡ ಕಿಶೋರು ವನಿತಾ ಶೋಭಾ ಕವಿತಾ ಪ್ರವೀಣ್ ಅನ್ನು ಓ ಹೌದು ತುಂಬ ಜನ ಇದ್ದಾರೆ ಅವು ಒಂಜಿ ಭಾರಿ ವೈರಲ್ ಆತುಂಡು ಓ ಓ ಕಿಶೋರ್ ಓ ಒಂಜಿ ಭಾರಿ ವೈರಲ್ ಆತೀನಿ ಪಲ್ಲೆ ತುಕ ಓಯರ ಪೂರ ಓ ಅಂದು ಮಾರ್ರೆ ಓವ್ಯ ಬೇಗ ಪನೋಡು ಓ ಇಲ್ಲ ಓ ಕಿಶೋರು ವೈರಲ್ ಆತೀನಿ ದಾದಿತ ವೈರಲ್ ಆತೀನಿ ಸಾಂಗ್ ಓ ಸಾಂಗ್ ಎನ್ನ ಏರ್ ಬಂದಿನ ಓ ಸಾಂಗ್ದ ಎನ್ನ ಬೇತ ಚದಲ್ಲ ಓ ಸಾಂಗ್ ಮೊಬೈಲ್ ಕೇಳಿ ಅಂದು ಓ ಸಾಂಗ್ ಅನ್ನು ಪೂಜಾರಿ ವನಿತಾ ಮೇಡಮ್ ಓ ಸಾಂಗ್ ಮೊಬೈಲ್ ಕೇನುಂಡು ಮೊಬೈಲ್ ಕೇಂಡ ಹೂವಿನ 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 ಬಣ್ಣದಂತೆ ಹೋಗುದೇ ಓ ಪದ್ಯದ್ದು ಏರ್ನ ಅವು ಏರ್ನ ಸಾಂಗು ಒಂಜಿ ಪೊನ್ನು ಪಂತೀನಿ ಅಂದ ಅಯ್ಯೋ ಎಂಕಲ ಸಿಂಗರ್ ಅಲ್ ಒಬ್ಬ ನಿನ್ನ ಲೆಕ್ಕ ಸಿಂಗಾರ ಈ ಜೆಪ್ಪಿಗೆ ಬೆಚ್ಚಣ್ಣ ನೀರು ಹೂವಿನ ಬಾಣದಂತೆ ಅವ್ವ ಕೇನಿಜ ಹೌದಾದ ನೆಟ್ಟ ಲೈವ್ಡ್ ಪಂತಿನ ಪದ್ಯ ಅದು ಇಂಚ ಪಂತಿನ ಅವು ಚೇತನ್ ಬೊಕ್ಕ ಹೀರೋಯಿನ್ ಉದರ್ ಗೊತ್ತಿಜ್ಜಿ ಅಂದ ತೂತಿಜ್ಜಿ ಅನಂಚನ ಸೀತ ಬಣ್ಣ ದೊಂಡೆಗೆ ಮುನಿಯ ದೊಂಡೆ
ಅಲ್ಲ ಪುದರ್ ಗೊತ್ತಿಚ್ಚಿ ದೊಂಡೆ ಅಂತ ಮಕ್ಕೊಂದುಂಡು ಗೊತ್ತಂಡ ಅಂಚ ದೊಂಡೆ ಮಕ್ಕೊಂದುಂಡು ತೆಕ್ಕೋಜುಂಡು ಲೈಟ್ ಮೋನೆಗೆ ಹಾಕೊಂದುಂಡು ಮಾತೆರ್ನಲ ದಾಯಿ ದಾದಿ ಫೇಸ್ ಬೊಕ್ರಿ ಸ್ಟಾರ್ಟ್ ಪೂರ ಅವೇ ಅಂದ ತೂತುಜಿ ಅವು ಸಾಂಗ್ ಯಾನಿ ಎಪ್ಪಲ ಏನೊಂದಿತ್ತೆ ಟ್ಯೂನ್ ಚೇಂಜ್ ಆಯ್ತು. ವಿಕ್ಸ್ ಪಾಡ್ಲಿ ವಿಕ್ಸ್ ಇಜ್ಜಿ ಅಂಕ ಅಂದಿಜ್ಜಿ ವಿಕ್ಸ್ ಕಂದಿಜ್ಜಿ ಎಲ್ಲಿಗೆ ಸರಿ ಆಪು ಮಾತ್ರ ತಗೊಂಡೆ ಎಂಕಲ್ಲ ಮಾತ ಇಜ್ಜಿ ಇಂಕುಲು ವಿಕ್ಸ್ ಕಂದಿಜ್ಜಿ ನಾನು ಬೇಗ ಕನ್ನಡ ಬಂದು ಎನ್ನಿನ ಮಾರ ಪಕ್ಕ ಇಜ್ಜಿ ಒಬ್ಬ ಅದೇ ಅವರ ಇರ್ನ ಬತ್ತಾರತ್ತ ಒಂಜಿ ಲೈಕ್ ಕೊಡ್ಲಿ ಅಕ್ಕ ಹೆಂಚೊಲ್ಲಾರು ಯಾನು ಒಳ್ಳೆ ಹೆಸರಾಪು ಒಂಚೂರಿ ಲೈಕ್ ಕೊಡಿ ಒಂಜಿ ಹೊಸತ್ತು ಜನ ಬರ್ರೆಜ್ಜಿ ಶೋಭ ಲೈಕ್ ಕೊಡಿ ಖಾತೆಗಳು ನಂದು ಶೋಭ ಮಿತ್ರೆ ಉದುಗುದೋರ್ ಬಲ ಒಂದು ಬತ್ತಿನಗ್ಲು ಲೈಕ್ ಕೊಡಿ ನೀರು ಬರ್ತೀರ ಆ ಕಡೆ ಲೈಕ್ ಕೊಡಿ ಒಂದು ಕೈ ಕೊಡ್ತೆ ಆ ಕೊಡ್ತೀರಿಗೆ ಕೊಡ್ತೆ ಯಾರನ್ನ ಬರ್ಪುಣೆ ಇಂಕ್ ಅತ್ತೆ ಶೋಭ ಇದಂತ ಮಿತ್ತು ಖಾತೆ ಕುದುರ್ ನಾ ಬಂದಾಗ ಹೊಂಚ್ಕೊಂಡು ಅಯ್ಯೋ ದೇವರೇ ಅರವೇ ಒಂಜಿ ಗೊತ್ತು ಶೋಭಕ್ಕಂಗೆ ಅಂದು ಆಲ್ಗಡಿ ಗಡಿಕೆ ಒಂಜಿ ಲೈಕ್ ಕೊಡಿ ಎಕ್ಕಡೆ ಸ್ಟಾರ್ಟ್ ಬಂದಾರೆ ಆ ಬರ್ಪುಜಿ ಬಂದಿತ್ತೆ ಕಿಶೋರು ಬೊಕ್ಕ ದಾದಾನಿ ಗೊತ್ತುಂಡ ಶೋಭ ಬಂಡಾರತ್ತ ಹತ್ತೀನಿ ಅಲ್ಲಿ ಗುರುವ ಪುಂಡು ಬತ್ತಿಜಿ ಲೈಕ್ ಶೋಭಾಗು ಕಾಂಟ್ಯಾಕ್ಟ್ ತಿಕ್ಕುದುಂಡು ಲೈಕ್ದ ಯಾನ್ ಕೊಡ್ತೀನಿ ಎಂಚ ಆ್ಯಪೆಲ್ಲ ಬರ್ಪಿನಕ್ಕೆ ಲೈಕ್ ಕೊರಂದೆ ಪೋವೇರ ಅಂದ ಒಂದು ಬರ್ಪಿನಕ್ಕೂ ಲೈಕ್ ಕೊರಂದೆ ಹೋಗ್ಬಿಸಿ ಬರ್ಪೇರು ಲೈಕ್ ಕೊಡ್ತೀರಿ ಪಾಪ ಆರು ಯಾನ್ ಪನ್ನಿಕ್ಕೆ ಬರ್ತೀವಿ ಅಂದು ಬರ್ಪುಜಿ ಹುಷಾರಿಜುವಂತ ಬರ್ಪುಜಿ ಅಂದಿ ಅದಕ್ಕೆ ಬೊಕ್ಕ ಬೇಜಾರಾಪುಂಡು ಅಂದು ಲೈವ್ ಏರಿಗೂ ಹಾಂ ಕನ್ನಡತ್ತೆ ಕನ್ನ ಎಂಚಿನೆಯ ಯಾರಿಗೂ ಕಾಣದಂತೆ ಮಾಯವಾದನ ನೆರೊಡ್ಚಿ ಅಂಚ ಬೇತೆ ಎನ್ನ ಫೋನ್ ಸ್ಪೀಕರ್ ಪೋತುಂಡ ತೋಜುಂಡು ಕಾಲ್ ರಿಸೀವ್ ಆದಾಲಕೇನುಜಿ ಅಂದೆ ನನ್ನ ಆಲೊಂಜಿ ಫೋನ್ ಫೇಮಸ್ ಅವಲ್ ಮೊನಾಲಿಸ ಮಿತ್ತು ಬೋತಲ್ ಮೀನು ಫ್ರೈ ಮಾಡ್ತಾರ ಏರಿ ಯಾನ್ ಹಾಸ್ಪಿಟಲ್ ಉಳ್ಳ ಯಾರು ಕುಲದ ಮೀನು ಇರ್ಬೋದು ಬೇರೆ ಇಂಕ್ ಶೋಭಕ್ಕಯ್ಯ ಈರು ಕೇಶವನ್ನರ ರಾಧಾ ಗಲ್ಗೆ ಗೊಂಜಿ ಯಾರು ಗಡಿಗಡಿ ಬರ್ತದೆ ನೀರು ಪರ್ದು ಬೋಪಿನಿ ಬೆಲೆ ಪೂರ ಲೈಕ್ ಕೊರ್ಲೆ ಮಾತ ಕೇಶವನ್ನಂಜಿ ಲೈಕ್ ಕೊರ್ಲೆ ಏನೊಂಜಿ ಸಾಂಗ್ ಪಂಡ ಯಾನ್ಲ ಫೇಮಸ್ ಆಪೆ ಈ ಪನ್ ಅಲ್ಲಿ ಹಾಸ್ಪಿಟಲ್ ಏಜೆಡ್ ಉಳ್ಳೆ ಅಮ್ಮ ಅಡ್ಮಿಟ್ ಆಗ್ತೀರಿ ಇಮಿಟ್ ಎಲ್ಲ ಏನೊಂದು ಮನ್ಪೇರ ಅಂದು ತೋಜು ಅಂಚಾತೆ ಹುಷಾರಿಜ್ಜಿ ತೆಮ್ಮ ಶೀತ ಬಾ ನರಕ್ಕ ಮಾರ ಓಲ ಬತ್ತನೆ ಸೈಸನು ಈ ತೆಮ್ಮ ಶೀತ ಬತ್ತನೆ ಸೈಸೊಂದು ಇಜ್ಜಿ ಆತ ಕಿಪಿಗೀರ್ತಿ ಕಿಪಿಗೀರ್ತಿಗೆ ಅಂದು ಭಯಂಕರ ಕಿರಿಕಿರಿ ಯಾನ್ ದಾದ ಮಲ್ತೆ ಗಲಿಗೆ ಗೊಂಜಿ ಅಂಚತ್ತು ಕೇಶವನ್ನ ಎಕಡೀರು ಪೋಪೆ ಬಂದು ಬತ್ತಿನತೆ ಪೊಯ್ನತೆ ಕೂಡ ಬತ್ತಾರ ಅದಕ್ಕೆ ಅರ್ವಂಪಿನಿ ಮೇರ್ನ ದಾದಯ ಒಂಜಿ ಗಲ್ಗೆ ಗೊರಾನ್ ಉಸರಾಯರಮ್ಮ ಹೆಜ್ಜೆ ಹಸಿರಪ್ಪು ಆಪ್ರೇಷನ್ ದೀತೆ ಒಂಜಿ ವಾರ ಬುಡ್ದು ಆಪ್ರೇಷನ್ ದೀತೇರಿ ನಾನು ಎಲ್ಲ ಡಿಸ್ಚಾರ್ಜ್ ಮಾಡ್ತಬೋದು ಆಪ್ರೇಷನ್ ತಾನಿ ಬರ್ಪೆ ಅಂದು 5 ಬುರ್ಚಿಂದು ಇನ್ನೊಂಜಿ ನಟ್ಟೋರ್ಚಿ ಓವು ಕಿಶೋರು ಹೊರ ಬರ್ಪೇರು ತರೆ ಬೇನೆ ಪನ್ಪರು ಪಿರುಪು ಪೇರು ಒಂತೆ ಉಂತುಲೆನ್ನ ಬೆರೆಗ ಕಿಶವನ್ನಾಗ ದಾದೇನು ಅಂದು ಮಿಸ್ ಮಲ್ಪರೆ ಮನಸ್ಸು ಬರ್ಪುಜಿ ಎಸ್ ಅಕ್ಲೆ ಫೇಮಸ್ ಆತೇರಿಗೆ ಆಲೊಂಜ ಪೂಜೆ ಅಲ್ಲ ಕುಳಿಯ ಆತೇರು ನನ್ನ ಮೂಲ ಅಚ್ಚೊಂಜಾವ ಎಲ್ಲ ಫೇಮಸ್
ಬ ಯಾನು ಆಯನ ಕವಿ ಅಂದ ಆಲಾತ ಜಾಗ ಹಾಯ್ ಅಭಿ ಒಂಜಿ ಲೈಕ್ ಏಜನ ಶೋಭ ಉಟ್ಪುಜಲ್ ನಿನ್ನ ಲೈಕ್ ಕೊರ್ಜಿನ ಅಕ್ಕ ಅಮ್ಮ ಜೆತ್ತೇರ ಅಮ್ಮ ಜೈದೇರು ಅಮ್ಮ ಜೆತ್ತೇರಿ ಶೋಭಾ ಅಯ್ಯೋ ಕವಿತಾ ಏ ಕೆಟ್ಟು వచ్చినాನ ಯಾನಿಲ್ಲ ಬಾ ಜುಲ್ಲೇರಿ ಇರ್ನ ಅಜ್ಜಿಯರು ಬತ್ತೇರಿಗೆ ಸುವರ್ಣ ಲೈಕ್ ಕೊಡಿ ಸುವರ್ಣ ಲೈಕ್ ಕೊಡಿ ಅಜ್ಜಿ ಮೀಸರು ನಮ್ಮ ಒಟ್ಟಿಗೆ ಅಕ್ಕ ಫೇಮಸ್ ಬಾಬು ಒಟ್ಟಿಗೆ 2 ಜನನೇ ಆದಿ ಕಿಶೋರನ ಓ ಆಳ 29 ಲೈಕ್ ನಾನು ಒಂಜಿ ಬರೋಡು ಅಭಿ ಬಕ ಎಂಚ ಉಳ್ಳಾರು ಸೌಖ್ಯರ ಯಾನು ಅಂಚ ಸಾಂಗ್ ಪಂಡ ಎನ್ನ ಕಂಡನಿ ಗಿಡ ಪೇರು ಅಂದಂದು ಸೋಬಗೆ ಎನ್ನ ಮಿತ್ತಿ ಕಣ್ಣ ಮಗ ಭಾರಿ ಕಣ್ಣುಂಡು ಅಜ್ಜಿ ಉಳ್ಳೇರ ಕುಕ್ಕುಡು ಅಜ್ಜಿ ಉಂಡರ ಕುಕ್ಕುಡು ಅನ್ನ ಪೂಜಾರಿ ಒಂದು ಸಾಂಡ್ ಅನ್ನ ಆಡಿ ಇದಮಿತ್ತು ದಾಯಿಗೆ ಕಣ್ಣು ಓಲ್ಡ್ ಲೇಡಿ ಪರಪ್ಪು ಕೂಡ ಬತ್ತೀನಿ ಒಂದು ಪ್ರವೀಣ್ ಅತ್ತ ಅಲ್ಲ ಅನ್ನ ಅಜ್ಜಿ ಒಟ್ಟಿಗೆ ಪಜ್ಜಿ ಬುಜ್ಜು ಒಂತೊಂತು 30 ಲೈಕ್ ಪಂಡು ಜನ 30 ಟಾರ್ಗೆಟ್ ನನ್ನ ಎಲ್ಲರದು ಬೊಕ್ಕ ಕವಿತಕ್ಕ ಸಾಂಗ್ ಬರ್ಕೊಂಡು ನಾನು ವೀಡಿಯೋ ಮನ್ಪ ಸಾಂಗ್ ಪನ್ಪಲ್ ಒಳ್ಳೇಡಿ ಏರಿಗೆ ಅಜ್ಜಿ ಬುಜ್ಜಿ ಶರಣ್ಯ ಅಕ್ಕ ಪಲ್ಲ ಅಜ್ಜಿ ಅನ್ನು ಸೋಕಿದ್ದೇನೆ ಅಜ್ಜಿ ಅಂದ ಮುಪ್ಪ 10 ಜಂದಿಯ ಶರಣ್ಯ ಹಾಯ್ 10 ಜಂದಿ ಒಲ್ಲ ಪಿನ್ನಿ ನಕ್ಕೊರೆ ಎನ್ನ ಪುಳ್ಳಿ ಮಗ ಈ ಪೊರ್ಲತ ಭಯಂಕರ ಪೊರ್ಲು ಅಂಜಿಚು ಓಕೆ ಬಿಟ್ಟಿಗೇನು ನೀ ಕವಿತಕ್ಕನ ಎಡ್ಡೆ ಮುಂಚಿದ ಕಷಾಯ ಬರಲೆ ಏರ್ ಕೊರ್ಪೇರು ಎಡ್ಡೆ ಮುಂಚಿಗೆ ಅಂತದ್ದು ಅಜ್ಜಿ ಥ್ಯಾಂಕ್ ಯು ಶೋಭಾ ಈ ಟೀಚರ್ದ ಕುಸುಮ ಅಕ್ಕ ಉಲ್ಲ ಮಗ ಹಲೋ ಶೋಭಾ ಅಕ್ಕ ಮಂಡಲ ಚಾರ್ಜ್ ಇಲ್ಲ ಈಗ ಚಾರ್ಜ್ ದೀಪ ಯಾವುದರಲ್ಲಿ ಆಗ್ತದೆ ಅವಳಿಜ್ಜಿ ಮಾಡಿದೆ ಏರು ಇಂಥ ವಾರತ ನೇರತ್ತದ ಇಜ್ಜಿ ఎన్నాళ్ళు తమిళ ఇచ్చేది హీరోయిన్ మీద అజ్జి చెప్పులు ఇప్పుడే చెప్పొచ్చి ನಂತುರ್ದ ಕುಸುಮ ಇರುಂಡದ ಅತ್ತಮಗ ಶೋಭ ಎನ್ನ ಪುಲ್ಲಿ ಎಂಚೊಳ್ಳಿ
ಅಪ್ಪ ಯಾವಾಗ ಶರಣ್ಯ ಬಾಲ್ಯ ಶಾಲೆ ಇತ್ತು ನಮಗ. ಶರಣ್ಯ ಶಾಲೆ ಇತ್ತು ನನಗೆ ಅಲ್ಲಿ ಪೋಯಲ್ಲ ಸೂಟೆ ಪುಳ್ಳಿ ಕವಿತ ಚೂಟೆಗೆ ಕಚ್ಚಗು ಶೋಭಗುಂತ ಸೀತಾ ಅಜ್ಜಿ ದಾದವ ಏರಿಯ ವನಿತಾ ಶೋಭಗ ಸೀತಾಗೆ ಶೋಭಗ ಸೀತಾಗೆ ಗಂಟೆ ತಲಿಯಾ ಅವರೇ ಕವಿತಾ ಗಂಟೆ ಹೇಳಿರುತ್ತೆ ನಿಜ್ಜಿ ಗಂಟೆ ಹೇಳಿರುತ್ತೆ ನತ್ತು ಮುಲ್ಪ ಒರ್ಬರ ಕೈಂಡು ಗಂಟೆ ಒರ್ಬ ಎഴുത്ത ಮೂಜಿ ಪತ್ತಾಂಡು ಗಂಟೆ ಶರಣ್ಯ ಕಿಶೋರು ಒರ್ಬ ಜನ ಭಾರತಿ ಈ ತುಯ್ಯರೇ ಭಾರತಿ ಇಷ್ಟದಲ್ಲ ಕೌಲ್ಲ ಮಗ ಅಂದಿಯೇ ಯಾನ್ ಅಂಚೆನೆ ಯಾನ್ ಭಾರತಿ ಲೆಕ್ಕನೇ ಪೋನು ಇಷ್ಟದ ಬೊಡೆದಿ ಏರಿ ಪರಬ ಸುಟೆ ಅಲ್ಲ ಬತ್ತಲ್ಲ ಮುಲ್ಪ 10 ಗಂಟೆ ಪೊನ್ನು ಪುಲ್ಲಿಲು ಪೊನ್ನು ಪುಲ್ಲಿಲು ಮಾತ್ರ ತೋಜಿನಿ ಅಜ್ಜಿಗೆ ಅಂದು ಶೋಭ ಪ್ರವೀಣ ಪೋಯ್ನಾ ವನಿತಾ ದಾದೆ ಕಜಿಪಿನಿ ಪಾಬಾಜಿ ಕಾಲಿದಿಂದ ಬಂದು ಗೇಟಿಯಪ್ಪನ ಅಂದು ಶೋಭ ವನಿತಾ ಮೇಡಮ್ ಮನಸಾಂಡ ವನಿತಾ ಮೇಡಮ್ ಸಾತನ ಅಂದು ಪಾವ್ಬಾಜಿಗೆ ಇದಕ್ಕೇನು ಜಲಾಲ್ ತಾನೇ ಮಗ ಅನ್ನು ಇರ್ರ ತಾರೇಂಡ ಅನ್ನು ದೆಪ್ಪಿರಿಗೆ ಅಂಚಾಂಡ ಒಂದು ಅಜ್ಜಿ ಎಂಚಿನ ಅವಸ್ಥೆನ ಅಜ್ಜಿನಲ್ಲ ವನಿತಕ್ಕ ಪಾಬಾಜಿ ಓಡಾತ್ ಮಲ್ಲ ಜೀವಾಗ ಏರು ಮಾರ್ರೆ ಅವು ಅಜ್ಜಿ ಡಾನ್ ಈರು ದಾದೆಕ್ಕ ಎಂಕುಲು ಏರು ಉಲ್ಲೆ ಏರು ಕವಿತಾನ ಮೊಲ್ಲ ವಡಿತಾನ ಈರು ಎಕ್ಕ ಒರ್ಜಿನಲ್ ಐಡಿಜ ಸರಿ ಅಜ್ಜಿನ ದೈತಗೆ ಅಜ್ಜಿನ ದೈತನ ಜಯಲಲಿತಾ ಕೊಪ್ಪ ದಾಂದಿ ಜಯಲತ ನಿದ್ರೆ ಬೇಜನಿಕ್ ಲೈಕ್ ಕೊಡ್ತಿ ಜಯಲತ ಅಮ್ಮನ್ ತೂತಾನ ತುಯನಾ ಒಂದು ಜಯಲತ ಎನ್ನ ಮೆಗ್ದಿಯ ಶೋಭಾ ಎನ್ನ ಕಾಶ ಮೆಗ್ದಿ ಜಯಲತ ಎನ್ನ ಕಾಶ ಮೆಗ್ದಿ ಸ್ವಂತ ಮೆಗ್ದಿ ಆರು ಸುಳ್ಳು ಪನ್ಪಿನಿ ಎನ್ನ ಮನಸ್ಸು ಆಪುನೊಂದು ದಿನೋಲ ಅಜ್ಜಿ ಬರ್ಪೇರು ಜಯಲತ ಗಿವ್ ಲೈಕ್ ಇನಿ ಲಾಸ್ಟ್ ಮಗ ಯಾನ್ ಬಕೋಡೆ ಹೋಪಾರು ಬೊಕ ಪೋಪಾರ ದಾಯಜ್ಜಿ ಬೊಕ ಪೊಕ್ಕಡೆ ಇಂಕು ದೂರ ಪಾಡ್ದ ಅಗು ಒಂಚು ಬಂದು ಪನ್ನೆಲ್ಲ ಪೊಕ್ಕಡೆ ಇಂಕು ದೂರ ಪಾಡೊಡ್ಚಿ ಯಾನ ಒಂಜಿ ಹತ್ತು ಎನ್ನ ಒಂಜೇ ಐಡಿ ಓಕೆ ಜಯಲಲಿತಾ ಶಶಿಕಲಾ ಪೂರ ನೆಟೆ ಉಳ್ಳೇರು ಜಯಲಲಿತಾ ಶಶಿಕಲಾ ಪೂರ ಮುಲ್ಪೊಲ್ಲೇರಿಗೆ ಮುಲ್ಪೊಲ್ಲೇರು ಜಯಲಲಿತಾ ಅವೆನ್ನ ಮೆಗ್ದಿ ಇಪ್ಪಡನ್ನ ಅಜ್ಜಿ ಎಡ್ಡೆಗೆ